ಹಾಯ್ ಹಾಯ್ ರಾಜ್ಕುಮಾರ್ ಅಣ್ಣ ಇಂಚಲ್ಲರು ಶುಭ ಸಂಜೆ ಇರೆಗ್ಯುಲರ್ ಶುಭ ಸಂಜೆ ನಾಗರಾಜ್ ಅಣ್ಣ ಹಾಯ್ ಲೈಕ್ ಥ್ಯಾಂಕ್ ಯು ಒಂದು ನಿಮಿಷ ವಿಡಿಯೋ ಮಾಡಿದ್ದೀನಿ ನೋಡಿ ನನ್ನ ಚಾನಲಲ್ಲಿ ಹೌದಾ ಓಕೆ ಓಕೆ ಹುಷಾರಿಜ್ಜಿ ಅಂದೆ ಶುಭ ಸಂಜೆ ಶುಭ ಶ್ರಾವಣ ಮಾಸ ಥ್ಯಾಂಕ್ ಯು ಶರತ್ ಬ್ರದರ್ ಹಾಯ್ ಎಂಚೆಲ್ಲರು ಚಾಂಡೆ ಮನಸ್ಸಿಲ್ಲದಿದ್ದರೆ ಮಾರ್ಗಕ್ಕೆ ಡಾಂಬರ್ ಹಾಕೋದು ಬೇಡವಾ ಕನೆಕ್ಟೆಡ್ ಆ್ಯಂಡ್ ಚಾನಲ್ ಇದೆಯಾ ನಿಮ್ಮದು ಒಂದು ನಿಮಿಷ ಮಾಡ್ತೇನೆ ಆಯಿತಾ ವರ್ಕಾಂಡ ಆಂಡಣ್ಣ ಇರ್ನಾಡೆ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಶರತ್ ಒಂದು ನಿಮಿಷ ಬ್ಲೂ ಗೊತ್ತಾ ನಿಮ್ಮದು ಹೆಸರು ಗೊತ್ತಿಲ್ಲ ಹೆಸರು ಹೇಳಿ ಹಾಗೆ ನನ್ನ ಚಾನಲ್ ನೋಡಿಲ್ಲ ಅಂದರೆ ನೋಡಿ ಆಯಿತಾ ಸೌಮ್ಯ ಹಾಯ್ ಹಾಯ್ ಸೌಮ್ಯ ಮುದ್ದು ಎನ್ನ ಚಾನಲ್ ಇದೆ ಏರ್ನತ್ತಿ ಮೇರ್ನ ಏರ್ನ ಹೊಸತ್ತೊಂದು ಐಡಿ ಬರ್ತಾನೆ ತಾರ್ನ ಸೌಮ್ಯ ದಾನೆ ಬಾಲಗೆ ಏನಂದ್ರೆ ರಾಜ್ಕುಮಾರ್ ಅಣ್ಣ ಆಂಡ್ ಅಂದೆ ಬೊಕ್ಕ ವಿಶೇಷ ದಾದಿ ತಿಂದಾರು ಚಾಂಡ ರಾಜಣ್ಣ ಅಂತ ಸೌಮ್ಯ ಸೌಮ್ಯ ಚಾ ಪರಿಹಾರಕ್ಕೆ ಏನೊಂದಿಲ್ಲ ಶರತ್ ಬ್ರದರ್ ತಿಂಡಿ ತಿಂದೆ ಅಕ್ಕ ದಾದ ತಿಂಡರು ಸೌಮ್ಯ ದಾದ ತಿಂಡಿ ಇಜ್ಜಿ ಶರತ್ ಬ್ರದರ್ ಎನ್ನಾತಿಜ್ಜಿ ಇರ್ನಾಂಡ ದಾದ ತಿಂಡಾರು ಬೆಲೆ ಬೆಲೆ ಗೈಸ್ ಕಮೆಂಟ್ ಮಾಡಲ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲೇವೆ ಚಾಂಡ ಶರತ್ ಅಣ್ಣ ಇರೇನಾ ತಿಂಡಿ ದಾದಾಕೆ ಏನಂದಿಲ್ಲ ಸೌಮ್ಯ ದೋಸೆ ಅಕ್ಕ ಉರ್ದುದನ ನೀರು ದೋಸೆನ ಹೂ ದೋಸೆ ತಿಂದಾರು ಆಡಿ ಅಣ್ಣ ಹಾಯ್ ಹಾಯ್ ಎಂಚಲ್ಲರು ಹಾಯ್ ಸಿಸ್ಪನಂದಿಲ್ಲ ಹಾಯ್ ಚಾ ಪರಿಹಾರ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಸೌಮ್ಯ ಎನ್ನ ಆತುಜ್ಜಿ ಅಂದೆ ಆಡಿ ಅಣ್ಣನ ಚಾಂಡೆ ದಾದಿ ತಿಂಡಿ ಬತ್ತೆ ಕುಲ್ಲೆ ಉಂತಲೆ ಓಡೆ ಹೋಗ್ನಿ
ದೂರ ಬಂದಿರ್ಲಾರ ಓ ಬತ್ ಅಂದಿಯಾ ಹಾಂ ಹಾಂ ನೀರಿಡು போந்திತ್ತು ದೋಸೆ ಅಂದ ಸೌಮ್ಯ ದೂರ ಪಿದಣ್ಣಿ ಶರತ್ ಬ್ರದರ್ ಆಡಿ ಎಣ್ಣೆ ದೂರ போயாரு ನೀವಲ್ಲ ಗಣಮ ಉಂಟ ದೋಸೆ ಹೋಯಿಟೇ போக்கு ಮಂಡೇ ನೀರಿಡು போந்திತ್ತು ನನಗೆ ಒಂದು ನಿಮಿಷ బొల్ల బొల్ల ఇచ్చి నీరుడించపోకు ಬರ್ಪುಂಡುಲೆ ಎಲ್ಲ ಸ್ಟಾರ್ಟ್ ಆಪುಂಡು ಶರತ್ ಅಣ್ಣ ಪೆಟ್ಟು ಬೋರ್ಡಾಗ ಏನಂದಿಲ್ಲ ಸೌಮ್ಯ ದಾಯಿಗ ಸೌಮ್ಯ ಪೆಟ್ಟು ಬರಿತ ಇಲ್ಲಡು ಪೋದು ಬತ್ತೇನೆ ಏರೀರಾ ಸೌಮ್ಯ ಬೋರ್ಡ್ ಪೆಟ್ಟು ಬನಂದಿಲ್ಲ ಶರತ್ ಬ್ರದರ್ ಕೊರ್ಲೆ ಕೊರ್ಲೆ ಸೌಮ್ಯ ಹಾಡಿ ಅಣ್ಣ ತಿರ್ತು ಬಲೆ ಪಾತೆರ ಜಗತ್ತೆ ದುರಪರ್ ಮನಿ ಪೂಜಾರ್ ಅಮ್ಮು ಇಜ್ಜ ಅಜ್ಜ ಪಂಡ ಕಾದಿ ಏರ್ಲ ಇಜ್ಜೇರು ಅಂದ ಬರುವೇರಿತ್ತೆ ಒಂದೇ ತಾಡದು ಡ್ರೈವಿಂಗ್ ಇರಲೆ ಓಕೆ ಅಣ್ಣ ಅಮ್ಮು ಬೈಜ್ಜೇರಾ ಅಮ್ಮು ಏರಪ್ಪ ಅಮ್ಮು ಗೊತ್ತಾಯ್ತು ಯಾನ್ನ ಡ್ರೈವ್ ಹೊಡಿತ್ತ ಈ ಗಾಡಿ ಉಂಟಲ್ಲ ಯಾವ ಡ್ರೈವಿಂಗ್ ಮಾಡ್ತಾನೆ ಮಂಡೆಗೆ ಪೆಟ್ಟು ಕೊಡ್ತೇವೆ ಪನೊಂದಿಲ್ಲ ಸೌಮ್ಯ ಕೊರ್ಲೆ ಕೊರ್ಲೆ ಸೌಮ್ಯ ಒಂದು ನಿಮಿಷ
ಗಡಿಯಾರ ಮೂಲಲ್ಲಿ ಕರೆಂಟ್ ಇಜ್ಜತ್ತ ಪಾನಿ ಪಾನಿ हाँ बाय बाय ಅಂದ ಶರತಣ್ಣ ಅಂದ ಇಲ್ಲಿ ಶರತಣ್ಣ ಪನೊಂದುಲ್ಲೆರ್ ಅದೇ ಎಲಿಯ ಸೌಮ್ಯ ಆಂಡ್ ಮುದ್ದು ದಾದ ಬುಡು ಕಚೋರಿ ಅಂಚ ಪಂಡ ದಾದೆ ದಾದ ಸೌಮ್ಯ ಆಗೇನೊಂದುಲ್ಲೆರ್ ಶರತ್ ಬ್ರದರ್ ಬಾಯ್ ಬಾಯ್ ಪೋಪುನ ಇರ್ಲ ಪೋಪುನ ಸೌಮ್ಯ ಉಲ್ಲಾರ ಸೌಮ್ಯ ಏರುಲ್ಲಾರ ಎಂಕಲ್ಲ ಗೊತ್ತುಜ್ಜಿ ಅಂದ ದಾದ ಬನ್ನಿ ಎಂಕ ಅರ್ಥ ಆಯ್ಜಿ ಶರತ್ ಬ್ರದರ್ ಯಾನಿರೇ ಗೊತ್ತುಂಡ ಎಂದೆನ್ನೆ ದಾದಗೆ ಸೌಮ್ಯನ ಕಚೋರಿ ತಿನ್ನೊಂದುಲ್ಲೆ ಕಚೋರಿ ಪಂಡ ಇಜ್ಜಿನಿ ಪೋಪುನ ಶರತ್ ಅಣ್ಣಾಗೇನೊಂದುಲ್ಲೆರ್ ಸೌಮ್ಯ ಇಜ್ಜಿ ಶರತ್ ಬ್ರದರ್ ಇಪ್ಪುವೆರು ಪೋಪು ಜೇರಾರು ಅದೇ ಶರತ್ ಬ್ರದರ್ ಆರು ಗಣಮ ಪುರ ದಿವೊಂದು ಇಪ್ಪುವೆರು ಮಾತಲ್ಲ ಒಡ್ಲ ಹಾಯ್ ಓಷನ್ ಲೋಟಸ್ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ ಟೀ ಆಯಿತಾ ಭಲೆ ಭಲೆ ಕಸ್ಟಮರ್ ಭಲೆ ಭಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ಲೆ ಅಂದ್ ನೈಸ್ ಸಾಂಗ್ ಓಂಡಿ ರಮಂಡೆ ಅವು ಬೇತೆ ಮೊಬೈಲ್ಡು ದೀನಿ ಮಾರೆ ಬಿಸಿ ಏನಿ ಯಾನು ಪೋಪುನ ಇಂಕ್ ನೆರ್ಪೇರು ಏರ್ ನೆರ್ಪುನು ಶರತ್ ಬ್ರದರ್ ನೆರ್ಪು ಜೇರೇರ್ಲ ಓಷಿಯನ್ ಲೋಟಸ್ ಅವರೇ ಬ್ಯುಸಿ ಇದ್ದೀರಾ ಫ್ರೀ ಇದ್ದೀರಾ ಅರೆ ನಮ್ಮಂಡೆ ಗೋಬಿ ಮಂಚೂರ ಆದಿಪ್ಪಕ್ಕ ಅಂದ ಶರತ್ ಬ್ರದರ್ ದಾದಾಂಡಿ ಕಣ್ಣು ಹೇಗಿದೆ ಕಣ್ಣು ಚಂದ ಇದೆ ಕಣ್ಣಿಗೆ ಏನಾಗಿದೆ ಹೇಳಿ ಚಂದ ಉಂಟು ಕಣ್ಣಿಗೆ ದೃಷ್ಟಿ ಬೀಳ್ಬೋದು ಜಾಗ್ರತೆ ಆಯಿತಾ ಓಷಿಯನ್ ಲೋಟಸ್ ಅವರೇ ಲೈಕ್ ಡ್ಯಾನ್ ಥ್ಯಾಂಕ್ ಯು ಸುನಿಯಕ್ಕ ಹಾಯ್ ಸುನಿಯಕ್ಕ ಎಂಚೊಲ್ಲರ್ ಗೋಬಿ ಅವು ಗುಬ್ಬಿ ಏರು ಬರೀನಿ ಅವು ಸೌಮ್ಯ ಬರೀನಿ ಎಂಚೊಲ್ಲರೆ ಯಾನ್ ಸೌಖ್ಯಕ್ಕ ಈರೆಂಚೊಲ್ಲರು ಹಾಯ್ ಲೋಟಸ್ ಪನೊಂದುಲ್ಲೆರ್ ಸುನಿಯಕ್ಕ ನನ್ನದೇ ಕಣ್ಣು ಅದು ಹೌದಾ ನಿಮ್ಮದೇ ಕಣ್ಣ ಆದರೆ ನೋಡುವಾಗ ಸ್ವಲ್ಪ ಚೇಂಜಸ್ ಉಂಟು ಮಾರೆ ಅದು ಯಾಕೆ ಹಾಗೆ ಆದದ್ದು ಕಣ್ಣಿಗೆ ದೃಷ್ಟಿ ಬಿದ್ದಿದ ಏನು ಕತೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿಯಕ್ಕ ಚಾ ಪರಿಹಾರ ಅದಾದ ತಿಂಡಿ ಹಾಯ್ ಸುನಿ ಪನೊಂದುಲ್ಲೆರ್ ಓಷಿಯನ್ ಲೋಟಸ್ ಚಾ ಅಂಡೆ ಏಕೇನೊಂದುಲ್ಲೆರ್ ಸುನಿಯಕ್ಕ ಚಾ ಇಜ್ಜಕ್ಕ ಏರ್ನಾಂಡ ಹಾಗೆ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ ಆಯಿತಾ ಬನ್ನಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಯಾರು ಹೈಡಲ್ಲಿ ಇರಬೇಡಿ ಕೆಳಗೆ ಬಂದು ಮಾತಾಡಿ ಒಂದು ಲೈವ್ ನಡೀತಾ ಇದೆ ನೀವು ಕೂಡ ಜಾಯಿನ್ ಆಗಿ ಅಲ್ವಾ ಯಾರಾದರೂ ಹೇಳಿ ಯಾವುದಂತ ಕಣ್ಣಿನ ಒಳಗಡೆ ಸಮುದ್ರ ಇದೆ ಹಾಗೆ ನೀಲಿ ಹೌದಾ ನೀಲಿ ಉಂಟಾ ಮಾರೆ ಓ ದೇವರೇ ನಾನೆಂತ ಎನಿಸಿದ್ದು ಗೊತ್ತುಂಟಾ ಅದು ಕಣ್ಣಲ್ಲಿ ನೀಲಿ ನೋಡುವಾಗ ಉಂಟಲ್ಲ ನನಗೆ ಬೇರೆನೇ ನೆನಪಾಯ್ತು
ಗೊತ್ತಾಯ್ತಾ? ಅದು ನಿಮಗೆ ಹೇಳ್ತೇನೆ. ಶರತಣ್ಣ ನೀರು ತಿರ್ತು ಬೂರುಂಡ ಭೂಕಂಪ ಅವು ಪನೊಂದುಲ್ಲೇರು ಸೌಮ್ಯ ಬಲೆ ಚಾಪರ್ಕ ಪನೊಂದುಲ್ಲೇರು ಶರತ್ ಬ್ರದರ್ ಮಾತೆರ್ಲ ಎಂಚೊಲ್ಲರ್ಗೆ ಏನಂದುಲ್ಲೇರು ಸುನಿ ಅಕ್ಕ ಪರ್ಕ ಇಂಚಿನ ಪರ್ಕ ಸುನಿತಕ್ಕ ಹಾಯ್ ಪನೊಂದುಲ್ಲೇರು ಸೌಮ್ಯ. ಆರ್ ಡಿ ಅಣ್ಣ ಸುನಿಸಿಸ್ ಅಂತ ಹೇಳ್ತಿದ್ದಾರೆ. ದೀಪಾ ಅವರೇ ಹಾಯ್ ಹಾಯ್, ಹೇಗಿದ್ದೀರಾ? ಟೀ ಆಯಿತಾ ನಿಮ್ಮದು? ಹಾಯ್ ಸೌಮ್ಯ ಸಿಸ್ ಅಂತ ಸುನಿ ಅಕ್ಕ. ಪೊಕ್ಕಡೆ ಸೌಮ್ಯ ಪನೊಂದುಲ್ಲೇರು ಶರತ್ ಬ್ರದರ್. ಆರ್ ಡಿ ಹಾಯ್ ಅಂತ ದೀಪ ಸಿಸ್. ಚಾನಲ್ ಇದೆಯಾ? ಚಾನಲ್ ಇದ್ರೆ ಹೇಳಿ ಆಯಿತಾ. ಹಾಯ್ ಆರ್ ಡಿ ಬ್ರೋ ಅಂತ ಓಷನ್ ಲೋಟಸ್ ಅವರು ಹಾಯ್ ಆರ್ ಡಿ ಬ್ರೋ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಸುನಿ ಹಾಯ್ ಅಂತ ದೀಪ ಸಿಸ್. ಹಾಯ್ ದೀಪ ಸಿಸ್ ಅಂತ ಸುನಿ ಅಕ್ಕ. ಒಂದು ನಿಮಿಷ ಬ್ಲೂ ಕೊಡ್ತೇನೆ ಆಯಿತಾ. ಬ್ಲೂ ಕೊಟ್ಟೆ. ಲೋಟಸ್ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ಆರ್ ಡಿ ಅಣ್ಣ. ಬನ್ನಿ ಬನ್ನಿ ಗೈಸ್ ಲೈಕ್ ಕೊಡಿ. ಓಷನ್ ಹಾಯ್ ಅಂತ ದೀಪ ಸಿಸ್. ಬೇಗ ಬೇಗ ಬಂದು ಕಮೆಂಟ್ ಹಾಕಿ. ನೀರು ತಿರ್ತು ಬೂರುಂಡ ಎಂಚ ಭೂಕಂಪ ಅಪ್ಪುನಿ ಪನೊಂದುಲ್ಲೇರು ಶರತ್ ಬ್ರದರ್ ಅಂದ. ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ. ಹಾಯ್ ಎಲ್ರಿಗೂ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಕೆಲವರು ಅಕ್ಲಿನ ಚಾನಲ್ಡ್ ಬ್ಲೂ ಕೊರ್ಪುಜರಿ ಇಂಕ್ ಏರಿ ಏರಿ ಏರಾವು ಸುನಿತಕ್ಕನ ಯಾನತ್ತತಿ ಚಾಂಡಿ ಆರ್ ಡಿ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ. ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ, ಹೈಡಲ್ಲಿರಬೇಡಿ. ಆರ್ ಡಿ ಅಣ್ಣ ದೂರ ಪೋಯರ್ ಇರು ಬ್ಯುಸಿ ಇರ್ಲಾರತ್ತ ಡ್ರೈವಿಂಗ್ ಉಂಟಾರ. ಆಲ್ ಫ್ರೆಂಡ್ಸ್ ತಿನ್ನಾರಾ ಅಂದರೆ ತಿಂದ್ರೆ ಅಂತನಾ ಎಂತ ದೀಪ ಸಿಸ್ ಎಂಕ್ ಪನ್ಪುನು ಅಂದೆ ಸುನಿ ಅಕ್ಕ. ಸುನಿ ಅಕ್ಕ ಪನೊಂದುಲ್ಲೇರು ಓಷನ್ ಯಾನಿತ್ತ ಕೊಡಪನಡು ನೀರು ತಿರ್ತು ಪಾಡ್ವೆ ತೂಕ ಭೂಕಂಪ ಅಪ್ಪುಂಡ ಬಂತು ಪಾಡ್ಲೆ ಪಾಡ್ಲೆ ಶರತ್ ಬ್ರದರ್ ತಿರ್ತು ತೂವನ್ಲೆ ಎರ್ನಲ್ಲ ಮಂಡೇ ಪಾಡೊಚ್ಚಿ ಜಾಗ್ರತೆ. ಚಾತ್ ಜಿ ಸುನಿ ಸಿಸ್ ಪನೊಂದುಲ್ಲೇರು ಆರ್ ಡಿ ಅಣ್ಣೆ. ಕಡಡ್ ಮುರ್ಕುನ ಆಸೆನಾ ಏರೆಗಿ ಏರೆಗೆ ಆಸೆ ಉಂಡು. ಆರ್ ಡಿ ಅಂತ ಚಾಕ್ಲೇಟ್ ಕೊಡ್ತಿದ್ದಾರೆ ನೋಡಿ ದೀಪ ಸಿಸ್ ತಗೊಳ್ಳಿ ಆರ್ ಡಿ ಅಣ್ಣ. ಲೋಟಸ್ ಅಂತ ಸುನಿ ಅಕ್ಕ. ದೀಪ ಸಿಸ್ ಅಂತ ಹೇಳ್ತಿದ್ದಾರೆ ಆರ್ ಡಿ ಅಣ್ಣ. ಸೌಮ್ಯ ಎಲ್ಲಿಗೆ ಹೋದ್ರಿ ಸೌಮ್ಯ ಮಾತಾಡಿ. ಓಕೆ ಆರ್ ಡಿ ಬ್ರೋ ಅಂತ ಸುನಿ ಅಕ್ಕ. ಕಮೆಂಟ್ ಹಾಕಿ ಗೈಸ್. ಸೌಮ್ಯ ಇದ್ದಾರೆ ಸೌಮ್ಯ. ಅದು ಯಾರಿಗೆ ಐಸ್ ಕ್ರೀಮ್ ಕೊಡ್ತಿದ್ದೀರಾ? ದೀಪ ಸಿಸ್ ನೈಸ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ದೀಪ ಸಿಸ್. ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ. ಲೋಟಸ್ ಅವ್ರು ಎಲ್ಲಿ ಹೋದ್ರು? ಅವರಿಗೆ ನಾನೊಂದು ಕ್ವಶನ್ ಕೇಳಿದ್ದೆ, ಅದು ಕಿವಿಗೆ ಕೇಳಿ. ಶ್ರೀ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಓ ಸೌಮ್ಯ ನೋಡಿ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ ದೀಪ ಸಿಸ್. ಸೂಪರ್ ಸೂಪರ್ ಅಂತ ಸುನಿ ಅಕ್ಕ. ಹಾಯ್ ಅಂತ ದೀಪ ಸಿಸ್. ಬೇಗ ಐಸ್ ಕ್ರೀಮ್ ತಿನ್ನಲೆ ನೀರು ಹಾಪುಂಡು ಇಜ್ಜಿಂಡಪ್ಪನೊಂದುಲ್ಲೇರು ಶರತ್ ಬ್ರದರ್. ಆಲ್ ಫ್ರೆಂಡ್ಸ್ ತಿನ್ನಾರಾ ಅಂತ ದೀಪ ಸಿಸ್. ದೀಪಿಡ್ ಬಾಲ ಏರು ಸೌಮ್ಯ ಸಿಸ್ಕೇನೊಂದುಲ್ಲೇರು ಓಷನ್ ಲೋಟಸ್. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಮತ್ತು ಹೇಳಿ ಏನು ಸಮಾಚಾರ? ಗುಡ್ ಗುಡ್ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಸೌಮ್ಯನ ಬಾರ್ಲೆ ಅವನೊಂದುಲ್ಲೇರು ಶರತ್ ಬ್ರದರ್. ಖಾಲಿ ಕ್ವಶನ್ ಕೇಂಡಾಯ್ಜಿ ನಾಲ್ ಆಪ್ಷನ್ ಕೊರ್ಲೆ ಕರೆಕ್ಟ್ ಆನ್ಸರ್ ಮಲ್ಪೆ. ಏರ್ ಕ್ವಶನ್ ಕೇಂಡಿರಿ 4 ಆಪ್ಷನ್ ಕೊರೋಡ ದಾದ ಆಪ್ಷನ್ ಕೊರೋಡು. ಸಪೋರ್ಟ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಶರತ್ ಅಣ್ಣ ನೀರು ಗುಪ್ಪೊಚ್ಚಿ ಮುಲ್ಪ ಚಾದಿಯರ ನೀರು ಇಜ್ಜ ನೀರಿಜ್ಜ ಸೌಮ್ಯ.
ದೀಪಸಿಸ್ ಇದ್ದೀರಾ? ಯಾರಿದ್ದೀರಾ ಕಮೆಂಟ್ ಹಾಕಿ. ಅಯ್ಯೋ ದೇವರೇ ಅಂತ ಸುನಿ ಅಕ್ಕ. ಒಂದು ಏರೆಗೆ ಒಂದು ಸುನಿ ಅಕ್ಕಗಾದಿ ಪೋಡಾರ್ ಪನ್ಪುನು ಶರತ್ ಬ್ರದರ್. ಅನ್ಸಬ್ ಯಾರನ್ನ ಅನ್ಸಬ್ ಮಾಡ್ತೀರಾ? ಓಷನ್ ಅವ್ರಿ ಈತ ಬರ್ಸ ಬತ್ತದ ನೀರಿಜ್ಜ ಸೌಮ್ಯ ಆಕೇನಂದ್ರಲ್ಲ ಶರತ್ ಬ್ರದರ್. ಶರತ್ ಅಣ್ಣ ನೋಡಿ ನಿಮಗೆ ಗುದ್ದುತ್ತಿದ್ದಾರೆ ನೋಡಿ ಸೌಮ್ಯ ಅವರು. ಅದು ಗುದ್ದು ವೇಸ್ಟ್ ಸೌಮ್ಯ, ನಿಮಗೇನೆ ಕೈ ನೋವು ಆಗ್ತದೆ, ಸುಮ್ಮನೆ ಗುದ್ದಬೇಡಿ. ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಮುದ್ದನ್ನು ಅನ್ಸಬ್ ಮಾಡಿದರೆ ನಿಮ್ಮನ್ನು ನೋಡಿ ಎಂತ ಮಾಡ್ತೇನಂತ. ಶರತ್ ಬ್ರದರ್ ಥ್ಯಾಂಕ್ ಯು. ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಪಾಪದವರು ಸಿಕ್ಕಿದ್ರೆ ಅನ್ಸಬ್ ಮಾಡ್ತೀರಿ. ಗುಡ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಥ್ಯಾಂಕ್ ಯು ಅಕ್ಕ. ಹಾರ್ಟ್ ಕೊಡ್ತಿದ್ದಾರೆ ಯಾರವರು? ಥ್ಯಾಂಕ್ ಯು ಸೋ ಮಚ್ ಹಾರ್ಟ್ ಕೊಡ್ತಿರೋರಿಗೆ. ಡಬ್ಬಲ್ ಲೈವ್ಗೆ ಓ ದೇವರೇನೆ ಏರ್ನ ಡಬ್ಬಲ್ ಲೈವ್ ದಾನಿ ಮುದ್ದು ಡಲ್ಲುಲ್ಲರ ಡಲ್ ಇಜ್ಜಕ್ಕ ಕರೆಕ್ಟ್ ಇಲ್ಲ ಏರೆ ಡಲ್ ಡಬ್ಬಲ್ ಲೈವ್ಗೆ ಅನ್ನ ಗುದ್ದುದಿಲ್ಲ ಮಂಡಿ. ಹಾಯ್ ಮುದ್ದು ಎರೆಗೆ ರಡ್ಡು ಗುದ್ದು ಗಾಯತ್ರಿ ಅಕ್ಕ ಹಾಯ್ ಎಂಚೆಲ್ಲರು. ಪ್ರೀತಮ್ ಓಲ್ಲೇರು ಗೊತ್ತುಜ್ಜಿ ಪ್ರೀತಮ್ ದೂರ ಪೋತಾರ ಸುದ್ದಿಜ್ಜಿ ಅರೆಗೆ ಎಂಕಲ್ನ ಪೂರ ನೆನಪು ಓಡೆ ಬಂದೆ. ಬೇತ ಕಡೆ ಕಂಡರು ಪೋಪೇರಿ ಎಂಕಲ್ ನಡೆ ಬರ್ಪುಜರು ಪ್ರೀತಮ್. ಶಾಂತ ಲೈವ್ ಸೂಪರ್ ಲೈವ್ ನೆರ್ಪುನ ಲೈವ್ ಸೂಪರ್ ಕಮೆಂಟ್ ನೆರ್ಪು ಏರಿಗೆ ಶರತ್ ಬ್ರದರ್. ಗಾಯ್ ದೇವರೇ ಚಾಪರಿಯರ ಹಾಗೇನಂದಿಲ್ಲ ಶರತ್ ಬ್ರದರ್. ಆ ರೀತಿ ಅಂಕ ನೆರ್ಪೇರ ಅಂದು ಸಾರಿ ಗಾಯತ್ರಿ ಸಿಸ್ ತೂಪಾವೆ ವಿಡಿಯೋ ನೆರೊಚ್ಚಿಂಗ್. ಮುದ್ದು ಅಕ್ಕ ಸುನಾಮಿ ನೀವು ಬಿರುಗಾಳಿಯಲ್ಲಿ ಹೋಗುದು ಗ್ಯಾರಂಟಿ ಅಂತ ಹೇಳ್ತಿದ್ದಾರೆ ಸೌಮ್ಯ. ಬೊಲ್ಲೋಡು ಓದಿಪ್ಪೊಡು ಪ್ರೀತು ತೂಲೆ ಇರು ಕಡಲ್ಡು ಮಿನ್ ತಿಕ್ಕುವೆರ ತುಲೆ ಪ್ರೀತು. ಲೈಕ್ ಥ್ಯಾಂಕ್ ಯು ಗಾಯತ್ರಿ ಸಿಸ್. ಚಾಂಡ್ ಇರ್ನಾಂಡ ಶರತ್ಕೇನೊಂದುಲ್ಲೇರು ಗಾಯತ್ರಿ ಸಿಸ್. ಕಡಲ್ಡು ಮುತ್ತು ತಿಕ್ಕು ಅಂದ ಓಷನ್ ಲೋಟಸ್ ಗೊತ್ತೇಜ್ ನೀರು ಪನಿ ಬೊಕ್ಕನೆ ಗೊತ್ತಾಯಿ. ಸುನಾಮಿಡಿ ಪೋಪುಜೇರಿ ಯಾನ್ ಕಡಪುಡುವೆ ಲೈಫ್ ಗಾರ್ಡನ್ ಮುದ್ದಾವೆ ಓಕೆ ಶರತ್ ಬ್ರದರ್. ಯಾನ್ ಇತ್ತೆ ಪರಿಯ ದೇವರಾಯಪನೊಂದುಲ್ಲೇರು ಶರತ್ ಬ್ರದರ್. ಈರ್ನ ಮುದ್ದೂರಿ ಓದ್ಲೇರು ಗೊತ್ತುಜ್ಜಿ ಓಷನ್ ಲೋಟಸ್. ಸೂಪರ್ ಥ್ಯಾಂಕ್ ಯು. ತೆಲಿಪುಂದಾಯಿಗೆ ಸಂತ್ ಸಾರಿ ತೆಲಿಪುಂದಾಯಿಗೆ ಗುಡ್ ಲೈವ್ ಸೂಪರ್ ಅಂತ ಸುನಿ ಅಕ್ಕ. ಸಾರಿ ಅವೇ ಬೇಜಾರು ಮಾಡ್ಕೊಚ್ಚಿ ಬಾಯಿ ತತ್ತದು ಬರ್ತೇನೆ. ಸುನಿ ಮೆಸೇಜ್ ಪಾಡ್ಲೆ ಪನೊಂದುಲ್ಲೇರು ಶರತ್ ಬ್ರದರ್. ದೇವೇರು ಮಿತ್ತುಲ್ಲೇರು ಶರತ್ ಪನೊಂದುಲ್ಲೇರು ಗಾಯತ್ರಿ ಸಿಸ್. ಈರ್ನ ಮಲ್ಲ ಫ್ಯಾನ್ ಅಂದ ಇಪ್ಪಾಡು ಮುದ್ದು ದೇವರ ಪನೊಂದುಲ್ಲೇರು ಶರತ್ ಬ್ರದರ್. ಸಾರಿ ಅತ್ತು ಪೊಣ್ಣು ಬೋರಿ ಪನೊಂದು
ಇಜ್ಜಿ ಬಾಯಿ ತತ್ತು ಬತ್ತಂಡು ಓಷನ್ ಇರೆಗೆ ಅರ್ಥ ಆಪುನಿಂದೆನ್ನೆ ಬತ್ತಾಂಡೆ ಪಾಡೊಂದುಲ್ಲೆ ಶರತ್ ಬ್ರದರ್ ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಶರತ್ ಅಣ್ಣಗ್ ಪುಲಿತ್ತಾಡಾರ್ ಪತಂ ಬರ್ಪೆ ಪನೊಂದುಲ್ಲೆರ್ ಸೌಮ್ಯ. ಧನ್ಯವಾದಗಳು ಸುನಿ ಅಂತ ಶರತ್ ಬ್ರದರ್. ಸೌಮ್ಯ ಸಿಸ್ಟರ್ ಬ್ಯುಸಿಯಾ ಅಂತ ಕೇಳ್ತಿದ್ದಾರೆ. ಓಷನ್ ಲೋಟಸ್ ಸೌಮ್ಯ ಚಾಂಡಿಗೆ ಏನಂದುಲ್ಲೇರು ಸುನಿ ಅಕ್ಕ. ಗಾಯ್ ದೇವರೇ ಎಂಕ ಹಾಕುನೆ ಸೌಮ್ಯ ಪನಂದುಲ್ಲೇರು ಶರತ್ ಬ್ರದರ್. ಅಣ್ಣನ ಮೆಸೇಜ್ ತೂವರ ಪೂಜ ಏರಿ ಅಣ್ಣ ಏರೋ ಸಂದೀಪ್ ಬ್ರದರ್ ಹಾಯ್ ಎಂಚೆಲ್ಲರು ಚಾಂಡೆ ಬೇಲಾಂಡ ಶರತ್ ಇತ್ತೆ ಬೂರುಂಡು ಪೆಟ್ಟು ಪನಂದುಲ್ಲೇರು ಗಾಯತ್ರಿ ಸಿಸ್ ಮಾತರ್ನಲ್ಲ ಚಾಂಡೇಕೆ ಏನಂದುಲ್ಲೇರು ಸುನಿ ಅಕ್ಕ. ಸಂದೀಪ್ ಬ್ರದರ್ ಚಾಪರಿಯಾರ ಎಂಚೆಲ್ಲರು ಸುನಿ ದೇವ್ರ ಎನ್ನ ಆಂಡ್ ಚಾಪನಂದುಲ್ಲೇರು ಶರತ್ ಬ್ರದರ್. ಸೂಪರ್ ಗುಡ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಇಜ್ಜಿ ಎನ್ನ ಇಜ್ಜಿ ಸಂದೀಪ್ ಬ್ರದರ್ ಬೊಕ್ಕ ವಿಶೇಷ ಯಾನ್ ಲೆತ್ತೆ ಚಾ ಪರಿಹಾರ ಪನಂದುಲ್ಲೇರು ಶರತ್ ಬ್ರದರ್. ಏರನ್ ಲೆತ್ತಾರು ಸುನಿ ದೇವರ ಊರು ಹೋಲ್ಕೇನಂದುಲ್ಲೇರು ಶರತ್ ಬ್ರದರ್. ಓಕೆ ಬಾಯ್ ಸಿಸ್ ಮಾತಾಡಂಗಿಲ್ಲ. ಓಕೆ ಗಾಯತ್ರಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಕೊಡ್ತೇನೆ ಲೈವ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು. ಹೌದಾನೆ ದೇವಿರಾಯನ್ ಶರತ್ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ. ದೂರ ಗಾಯಕ್ಕೆ ಏನಂದುಲ್ಲೇರು ಶರತ್ ಬ್ರದರ್. ಸುನೀತಕ್ಕ ಚಾಂಡ್ ಪನಂದುಲ್ಲೇರು ಸೌಮ್ಯ ಸಿಸ್ ವಿಡಿಯೋ ತೊಲೆ ಇಜಿಂಡ ನಾಳೆ ಪತ್ವೆ. ಓಕೆ ಗಾಯತ್ರಿ ಸಿಸ್ ತೂಪೆ ಸಾರಿ ತೂಪೆ ಉಡುಪಿ ಪನಂದುಲ್ಲೇರು ಸುನಿ ಅಕ್ಕ. ಅಶೋಕ್ ಹಾಯ್ ಹಾಯ್ ಹೇಗಿದ್ದೀರಾ. ಉಂತುಲ ಬಿಟ್ಟು ಡಾಬ ಪೋಯರ ಉಂಡು ಗಾಯಿ ಪನಂದುಲ್ಲೇರು ಶರತ್ ಬ್ರದರ್. ಲೈಕ್ ಥ್ಯಾಂಕ್ ಯು ಅಶೋಕ್ ಸಿಸ್ ಬಾಯ್. ಓಕೆ ಸಂದೀಪ್ ಬ್ರದರ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಕೊಡ್ತೇನೆ ಲೈವ್ ಸಪೋರ್ಟ್ ಮಾಡ್ತಾರೆ. ಬಾಯ್ ಗಾಯತ್ರಿ ಸಿಸ್ ಅಂತ ಸುನಿ ಅಕ್ಕ. ಬಾಯ್ ನನೆ ಯಾನ್ ಲೈವ್ ಬರ್ಪುಜಿ ಸೌಮ್ಯ ಸಿಸ್ಟರ್ ಮೆಸೇಜ್ ರಿಪ್ಲೈ ಮಲ್ಪುಜಿ ಸೌಮ್ಯ ತುಲೆ ಓಷನ್ ಆರ್ಡ ಪಾತಿರ್ಲೆ ಆರು ಪಾತಿರೊಂದುಲ್ಲೇರು ತುಲೆ ಯಾನ್ ತೂತು ಜತ್ ಅತೇಗ ಪನೊಂದುಲ್ಲೇರು ಶರತ್ ಬ್ರದರ್. ಅಕ್ಕ ಎಂಕಾರಿನ ಪುದರ್ ಗೊತ್ತು ಜಂಚ ಬೊಕ್ಕ ಬಿಸಿ ಪುದರ್ ಗೊತ್ತಾವಡಿಂದು ಇಜ್ಜಿ ಸೌಮ್ಯ ಆರು ಪಾತಿರೊಂದುಲ್ಲೇರತ್ತೆ ಪಾತಿರ್ಲೆ ತೊಂದರೆ ಇಜ್ಜಿ. ಸೂಪರ್ ಲೈವ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಅಶೋಕ ಥ್ಯಾಂಕ್ ಯು. ಪ್ರೀತಮ್ ಎಂಚೊಲ್ಲೇರು ಒಲ್ಲೇರು ಪ್ರೀತಮ್ ಬೈಜಿ ಇರತ್ತೆ ಬ್ಯುಸಿ ಇಲ್ಲೇರ ಅಂತ. ಪ್ರೀತಮ್ ಬ್ಯುಸಿ ಇಪ್ಪೋಡು. ಹಾಯ್ ಹಾಯ್ ರವೀಂದ್ರಣ್ಣ ಎಂಚೊಲ್ಲರು ಚಾಂಡಿ ಅಲ್ಲೇ ಪ್ರೀತಮ್ ಇತ್ತೆ ಬತ್ತನ ಬಾಯಿ ಪನೊಂದುಲ್ಲೇರು ಪೋಪ್ನ ಪ್ರೀತಮ್. ಸೂಪರ್ ಲೈವ್ ಅಂತ ಸುನಿ ಅಕ್ಕ ಟೇಕ್ ಕೇರ್. ಓಕೆ ಓಕೆ ಲೈಕ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಯಾನ್ ಅಂಚೆನೆ ದೇವರೇ ಪಂದು ಓರ್ಲು ಲೆಪ್ಪೋಡು ಪಂದು ಟೈಮ್ ಗಳಿಗೆ ತೂತು ಪನ್ಪುನೆ ಅಂದೆ ಬತ್ತೆರು ಪನಂದುಲ್ಲೇರು ಸುನಿ ಅಕ್ಕ. ಹಾಯ್ ರವಿ ಬ್ರೋ ಪನಂದುಲ್ಲೇರು ಸುನಿ ಅಕ್ಕ. ಸುನಿ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ವೈಟಿ ಹೀರೋ ಪನಂದುಲ್ಲೇರು
ಅಶೋಕ ಏರ್ ಬತ್ತೀರು ಅಲ್ಲೇ ರವೀಂದ್ರಣ್ಣ ಬತ್ತೀರಿಗೆ ಅಶುಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ ಭಾವ ಬತ್ತೇರು ಪಂದಲ್ ಶರತ್ ಬ್ರದರ್ ರವಿ ಬ್ರೋ ಹಾಯ್ ಪನಂದುಲ್ಲೆ ಆರ್ಡಿ ಅಣ್ಣೆ ಅಶುಸಿಸ್ ಹಾಯ್ ಅಂತ ಆರ್ಡಿ ಅಣ್ಣ ಪ್ರೀತಮ್ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ ಬೊಕ್ಕ ಎಂಚಲೆಪ್ಪುನು ಐಟ್ ಪುದರ್ ಉಂಡತೆ ಐಡಿಡ್ ಪುದರ್ ಉಂಡತೆ ಅಂಚೆನೆ ಲೆಪ್ಪುಲು ಆರ್ಡಿ ಬ್ರೋ ಹಾಯ್ ಪನೊಂದುಲ್ಲೆ ರವೀಂದ್ರ ಅಣ್ಣೆ ಆರ್ಡಿ ಅಣ್ಣ ನಮಸ್ತೆ ಅಂತ ಅಶೋಕ್ ಪ್ರವೀಣ್ ಬ್ರೋ ಹಾಯ್ ಓರ್ಲೇರು ಪ್ರವೀಣ್ ಬ್ರೋ ಓ ಸಾರಿ ಪ್ರವೀಣ್ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ ನೋಡಿಲ್ಲ ಆಯಿತಾ ಸಾರಿ ರವೀಂದ್ರಣ್ಣ ಹಾಯ್ ಅಂತ ಸೌಮ್ಯ ದಾದ ಸೌಮ್ಯಕ್ಕೆ ಏನಂದಿಲ್ಲ ಶರತ್ ಬ್ರದರ್ ಭಾಗ್ಯಶ್ರೀ ಅವರಿಗೆ 108 ನಮಸ್ಕಾರಗಳು ಅಂತ ಪ್ರವೀಣ್ ಅವರು ಹೌದಾ ಸಾಕ 108 ಸೌಮ್ಯಸಿ ಸಾಯಿ ಅಂತ ರವೀಂದ್ರಣ್ಣ ಆರ್ಡಿ ಬ್ರೋ ಮುದ್ದು ಕಷಾಯ ಕೊರ್ಲೆವನಂದಲ್ಲೇರು ಸುನಿ ಅಕ್ಕ ರವೀಂದ್ರ ಬ್ರೋ ಬಲೆ ಬಲೆ ಬಲ್ಲೆ ಬಲ್ಲೆ ಶಾ ಅಯ್ಯೋ ದೇವ ಪ್ರವೀಣ್ ಬ್ರೋ 108 ಅಲ್ಲ 109 ನಂದು ಕೂಡ ಸೇರಿಸಿ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್ ಅವರು ಬಾಯ್ ಬಾಯ್ ಯಾನ್ ಬರ್ಪೆ ಕುಲ್ಲೆ ಉಂತುಲೆ ಬತ್ತೆ ಪನಂದಲ್ಲೆ ಶರತ್ ಬ್ರದರ್ ಹಾಯ್ ಕೇಶವಣ್ಣ ಎಂಚೆಲ್ಲರು ಚಾಂಡಿ ಸರಗಳ್ಳಿ ಬಂದರು ನೋಡಿ ಓಡಿ ಓಡಿ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಅವರು ಶರತ್ ಅಣ್ಣ ಅಂತ ಸೌಮ್ಯ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಕೇಶವಣ್ಣ ಪ್ರವೀಣ್ ಸರಕಳ್ಳ ಅಂತ ಸುನಿ ಅಕ್ಕ ದಾದ ಸೌಮ್ಯಕ್ಕೆ ಏನಂದಿಲ್ಲೇರು ಶರತ್ ಬ್ರದರ್ ಸುನಿಸಿಸಿ ಎಂಕ್ ಕಮೆಂಟ್ ಪಾಡ್ರೆ ಆಪುಜಿ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ ಹಾಯ್ ರವಿ ಅಣ್ಣ ಆರ್ಡಿ ಬ್ರೋ ಅಂತ ಪ್ರೀತಮ್ ಅಣ್ಣ ಹಾಯ್ ಅಂತ ಸೌಮ್ಯ ಚಾಂಡ್ ಅಂದೆ ದಾದಿ ತಿಂಡಿ ಇತ್ತಂಡು ಎಂಚೊಲ್ಲಾರು ಕೇಶವಣ್ಣ ಮಾತೆರಗ್ಲ ಬಾಯ್ ಪನೊಂದುಲ್ಲೇರು ಶರತ್ ಬ್ರದರ್ ಒಂತುಲೆ ಶರತ್ ಬ್ರದರ್ ದೂರ ಹೋಗ್ಬಾರ ಚಾ ಅತ್ತುಜಿ ನಿನ್ನಾಂಡಕ್ಕೆ ಏನಂದುಲ್ಲೇರು ರವೀಂದ್ರಣ್ಣ ಇಜ್ಜಣ್ಣ ಇರ್ನಾಂಡ ಪ್ರೀತಮ್ ಬ್ರೋ ಹಾಯ್ ಅಂತ ಆರ್ಡಿ ಅಣ್ಣ ಓಕೆ ಮಲ್ಲ ಇಜ್ಜ ಆರ್ಡಿ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ ಕೇಶವಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ ಹಾಗೆ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ ಆಯಿತಾ ಬನ್ನಿ ಬನ್ನಿ ಗೈಸ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ರಜ್ಜಿಲಿತ್ತಲ್ಲ ಓಕೆ ಓಕೆ ಒಡೆಗುಂತಲೆ ಶರತ್ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ ಹಾಯ್ ಕುಮಾರಿ ಸೌಮ್ಯಶ್ರೀ ಸಿಸ್ಟರ್ ಅಂತ ಪ್ರೀತಮ್ ದಾಲ ಇಜ್ಜಿ ಶರತ್ ಅಣ್ಣ ಅಂತ ಸೌಮ್ಯ ಬರ್ಸೆ ಇಲ್ಲ ಅಲ್ಪ ಉಂಡಾಗೆ ಏನಂದುಲ್ಲೇರು ರವೀಂದ್ರಣ್ಣೆ ರವಿ ಬ್ರೋ ಚಾಂಡಿಗೆ ಏನಂದುಲ್ಲೇರು ಸುನಿ ಅಕ್ಕ ಹಾಯ್ ರವೀಂದ್ರ ಬ್ರೋ ಅಂತ ಕೇಶವಣ್ಣ ಬರೀ ಸರಗಳ್ಳಿ ಅಷ್ಟೇ ಅಲ್ಲ ಓಲೆ ಜುಮ್ಕಿ ನೆಕ್ಲೆಸ್ ಎಲ್ಲ ಕದೀತಾರೆ ಸುನೀತಾ ಒಂದು ನಿಮಿಷ
ಇಂಚಿನ ಚಾತ್ ಜೀರ್ನಾಂಡೆ ಸುನಿ ಸಿಸ್ಕೇನೊಂದುಲ್ಲೆರ್ ಮೋನೆ ತೋಜಾಲೆ ಏರ್ನಯೆ ಪ್ರೀತಮ್ ಬೇಗ ಪನೊಂದುಲ್ಲೆರ್ ಪ್ರೀತಮ್ ಅಯ್ಯೋ ಪ್ರವೀಣ್ ಪನೊಂದುಲ್ಲೆರ್ ಸುನಿ ಅಕ್ಕ ರವೀಂದ್ರ ಅಣ್ಣ ಶರತ್ ಅಣ್ಣ ದೂರ ಪೋಪುನಗ ಏನೊಂದುಲ್ಲೆರ್ ಸೌಮ್ಯ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಸಪೋರ್ಟ್ ಮೆಸೇಜಿಗೆ ಪೋಚಿ ಶರತ್ ಅಣ್ಣ ಅಂತ ಸೌಮ್ಯ ಸೂಪರ್ ಗುಡ್ ಥ್ಯಾಂಕ್ ಯು ಅಕ್ಕ ಬಾಯ್ ಪಾಪು ತಂಗಿ ಅಂತ ಹೇಳ್ತಿದ್ದಾರೆ ಅಶ್ವಕ್ ಬಾಯ್ ಬಾಯ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ ಸೌಮ್ಯ ಸಿಸ್ಟರ್ ದಾದಾ ತಿಂಡಿ ಚಾಗ್ ಪನೊಂದುಲ್ಲೆರ್ ಪ್ರೀತಮ್ ನೈಸ್ ಗುಡ್ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ದೋಸೆ ಪ್ರೀತಮಣ್ಣ ಅಂತ ಸೌಮ್ಯ ಈರ್ನ ಮೋನೆ ತೋಜಾಲೆ ಮುದ್ದು ಇಜ್ಜಿ ಪ್ರೀತಮ್ ಸಾರಿ ಈರ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಪ್ರೀತಮ್ ಇರಗದಾದ ತಿಂಡಿಗೆ ಏನೊಂದುಲ್ಲೆರ್ ಸುನಿ ಅಕ್ಕ ಎಂಕಿಜ್ಜ ದೋಸೆ ಅಲ್ಲೇ ಸೌಮ್ಯ ದೋಸೆ ಕೊರೋಡಿಗೆ ಕೊರ್ಲೆ ದೋಸೆ ಖಾರ ಖಾರ ಮಲ್ಪೊಡು ಎಡ್ಡೆ ಆಪು ನಂದ ಅಲ್ಲೇ ಪ್ರೀತಮ್ ಮಾರಿಗೊಂತೆ ದೋಸೆ ಖಾರ ಖಾರ ಮಲ್ತು ಕೊರ್ಲೆ ರವೀಂದ್ರ ಅಣ್ಣಗೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಸಪೋರ್ಟು ಥ್ಯಾಂಕ್ ಯು ಪ್ರೀತಮ್ ಈರ್ನ ಲೈವ್ ಉಂಡೇನಿ ಅಂದೆ ಏರಿಗೆ ದೋಸೆ ಮುದ್ದು ಅಕ್ಕ ಅಲ್ಲೇ ಸೌಮ್ಯ ಮೇರೆಗೆ ರವೀಂದ್ರ ಅಣ್ಣಗ ಖಾರ ಖಾರ ಮಲ್ತು ಕೊರೋಡಿಗೆ ಸರಿ ಎಡ್ಡೆ ಮುಂಚೆ ಪಾಡ್ಲೆ ಗುಡ್ ಲೈವ್ ಅಂತ ರವೀಂದ್ರ ಅಣ್ಣ ದೋಸೆ ಖಾರ ಖಾರ ಮೋಸ ಹೊರೋರ ಅಂತ ಅಶೋಕ ಕರೆಕ್ಟ್ ಅಶೋಕ ಈರ್ ಮೋನೆ ತೋಜ ಇಡ್ಜಿಡ ಎಲ್ಲ ಕಾರ್ಲ ಬಂದು ಅನ್ಪೆ ಎಡ್ಡೆ ಪ್ರೀತಮ್ ಬಂದು ಅನ್ಪ್ಲೆದಕ್ಕೆ ಮುಂಚಿದ ಪೊಡಿತ ದೋಸೆ ಮಲ್ಪೋಡು ರವಿ ಬ್ರೋಗ್ ಪನೊಂದುಲ್ಲೆರ್ ಸುನಿತಕ್ಕ ಖಾರ ಖಾರ ಲೈವ್ ಅಂತ ರವೀಂದ್ರ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಸಮೋಸ ಒರೋರ ಅಂತ ಅಕ್ಕ ಅಲ್ವಾ ಹೌದು ಸಮೋಸೆ ಎಲ್ಲ ಖಾರ ಖಾರ ಇರ್ತದೆ ಅದು ಗೊತ್ತಿಲ್ವಾ ಪ್ರೀತಮ್ ಅವರ ಕಾರ್ಲ ಬನ್ನು ಅನ್ಪುನ ತೋಡ್ಸಕ ಓಲ್ಪೋಯರು ಕಾರ್ಲನ್ ಬನ್ನು ಅನ್ಪೋಯರು ಗ್ಯಾತ್ ಧೈರ್ಯ ಉಂಡು ಇವ್ರಿಗೆ ಅಂದೆ ರವೀಂದ್ರ ಅಣ್ಣ ನಗ್ತಾ ಇದ್ದಾರೆ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ ಸಮೋಸ ಸೂಪರ್ ಅಂತ ರವೀಂದ್ರ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಬಿಗ್ ಬಾಸ್ ಲೆಕ್ಕ ವಾಯ್ಸ್ ಮಾತ್ರ ಹತ್ತು ಫೇಸ್ ತೋಜಾಲೆ ಫಸ್ಟ್ ಈರ್ ಫೇಸ್ ಲೈವ್ ಮಲ್ಪಲೆ ಪ್ರೀತಮ್ ಬೊಕ್ಕೆ ಹೆಂಗೆ ಪನ್ಲೆ ಸರಿ ರವೀಂದ್ರ ಅಣ್ಣ ಅಂತ ಸೌಮ್ಯ ಹಾಯ್ ಸಂಪತ್ತಣ್ಣ ಎಂಚಲ್ಲರ ಸೌಮ್ಯ ಸಿಸ್ ಅಂತ ರವೀಂದ್ರ ಅಣ್ಣ ಸಮೋಸ ತಿನ್ನಕ್ಕ ಓಡ್ತಾ ಇದ್ದಾರೆ ರವಿ ಅಣ್ಣ ಅಂತ ಅಶೋಕ್ ಎಂತಾಯಿತು ಪ್ರೀತಮ್ ಯಾಕೆ ಕೋಪ ಮಾಡ್ತೀರಾ ಯಾಕೆ ಕೋಪ ಹೇಳಿ ಸಂಪತ್ತರೆ ಹಾಯ್ ಅಂತ ರವೀಂದ್ರ ಅಣ್ಣ ನೀವು ಪಾಪ ಅಲ್ವಾ ಕೋಪ ಎಲ್ಲ ಮಾಡ್ಕೊಳ್ಬಾರ್ದು ಅಶು ಸಿಸ್ ಅಂತ ರವೀಂದ್ರ ಅಣ್ಣ ಎಂಕೆ ಪಂಡಾರ ಸಾರಿ ಈರೊಂಚಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಎಂಕ್ ಜ್ವರ ಅಂದ ಸಂಪತ್ತಣ್ಣ ರೆಸ್ಟ್ ಮಲ್ಪಲೆ ಸಂಪತ್ತಣ್ಣ ಜ್ವರ ಇತ್ತಂಡ ರೆಸ್ಟ್ ಮಲ್ಪಲೆ ರವಿ ಅಣ್ಣ ಇರೇಗ್ ಗೊತ್ತಾಪುಜ ಪನೊಂದುಲ್ಲೆರ್ ದಾದಿ ದಾದಂಡಿ ಪ್ರೀತಮ್ ಏನಲ್ಲ ತಪ್ಪಾದ ಪಾತೆರ್ಯನ ಅಂಚೆತ್ತನ ಸಾರಿ ಕರೆ ಇತ್ತೇನೆ ಪನ್ಲೇವೆ ಏನಂಡಲ್ಲ ಪಾತೆರ್ದಿತ್ತೇಡ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಹಾಯ್ ಸಂಪತ್ತಣ್ಣ ಅಂತ ಸೌಮ್ಯ ದಾದಾಂಡ್ ಪನ್ಲೆ ದಾದಕ್ಕೆ ಆರಿ ಇಂಕ್ ದಾದ ಪಂಡಿರ್ಗೆ ದಾದ ಪಂಡೇನು
ಮುದ್ದು ಸ್ವಾರಿ ಅಂತ ಹೇಳ್ತಾ ಇದ್ದಾರೆ. ಸೌಮ್ಯ ಚಾ ಪರಿಹಾರೆ ದಾದೆ ತಿಂಡಿ ಅಂತ ಸಂಪತ್ತಣ್ಣ ഞാൻ ഈനെ പന്തിത്തുണ്ടല്ല അവൻ പല്ല് ഡയറക്റ്റ് ಐಕ್ಯಾನ್ ಸ್ವಾರಿಕೇನು ಕತ್ತಾಂಡೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಯಾನ್ ಮೋನೆ ತೋಜತ್ ಲೈವ್ ಮಲ್ಪೇನಿ. ಓಕೆ ಪ್ರೀತಮ್ ಅಂಡ ಯಾನ್ ಲೈವ್ ಮಲ್ಪು ಚಂಚ ಯಾನ್ ಫಸ್ಟಿಗೆ ಡಿಸಿಷನ್ ದೆ ತೊಂದೆ ಕೈಕ್ ಬೇಜಾರು ಮಲ್ಪರ ಬರಲಿ 7 ಗಂಟೆಗೆ ಲೈವ್ಗೆ ಏನೊಂದಿಲ್ಲ ರವೀಂದ್ರ ಅಣ್ಣ. ಅಯ್ಯೋ ದೇವ ಮರ್ದುಂಡ ಸಂಪತ್ತಣ್ಣ ಅಂತ ಸೌಮ್ಯ. ಭದ್ರ ಡೈರೆಕ್ ರವಿ ಅಣ್ಣ ತುಲೆ ರವೀಂದ್ರ ಅಣ್ಣ ಭದ್ರ ಡೈರೆಕ್ಗೆ ಬಲೆ ಪನಂದಿಲ್ಲ ಇರ್ತಲೆ ಪ್ರೀತಾ. ಸೌಮ್ಯ ಮರ್ದುಕೊನೊಲ್ಲೆ ಎಂಕ್ ಯಾನ್ ಚಲಿಟ್ ಕುಂಬರೊಂದುಲ್ಲೆ ಪನೊಂದುಲ್ಲೆರ್ ಸಂಪತ್ತಣ್ಣೆ. ಹಾಯ್ ಶರತ್ ಬ್ರದರ್ ಬೆಲೆ ಬೆಲೆ ಚಾಂಡ್ ಸಂಪತ್ತಣ್ಣ ದೋಸೆ ತಿಂಡಿ ಪನೊಂದುಲ್ಲೆರ್ ಸೌಮ್ಯ. ಡ್ರೈವ್ಡ್ ಅಂದೆ ಓಕೆ ಡ್ರೈವಿಂಗ್ ಮಲ್ಪನ ಕಮೆಂಟ್ ಪಾಡೊಚ್ಚಿ ಜಾಗ್ರತೆ ಟಿಪ್ಲೆ. ಎನ್ನ ಲೈವ್ಗೆ ಫಸ್ಟ್ ಕಮೆಂಟ್ ಮುದ್ದು ಮಲ್ತನ ಪನೊಂದುಲ್ಲೆರ್ ಪ್ರೀತಮ್. ಓಕೆ ಥ್ಯಾಂಕ್ ಯು ಪ್ರೀತಮ್. ಸೌಮ್ಯ ಮೌಕ್ಯದ ಮಿಗ್ದಿ ದಾದ ಕಜಿಪು ಬೈಯಾಗ ಪನೊಂದುಲ್ಲೆರ್ ಸಂಪತ್ತಣ್ಣೆ. ಪೆದ್ದು ಅಂತ ಮಧು ಅವರು ಹಾಯ್ ಹಾಯ್ ಮಧು ಅವರೇ ಹೇಗಿದ್ದೀರಾ? ಸರಿ ದೆತೊಂದು ಬರ್ಪೆ ಸಂಪತ್ತಣ್ಣ ಅಂತ ಸೌಮ್ಯ. ಮಧು ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಹಾಯ್ ರವಿ ಬ್ರೋ ಅಂತ ಮಧು ಅವರು. ಲೀಲಸಿಸ್ ಹಾಯ್ ಹಾಯ್ ಹೇಗಿದ್ದೀರಾ? ಕೋರಿ ಸಂಪತ್ತಣ್ಣ ಅಂತ ಸೌಮ್ಯ. ಗುಡ್ ನೈಟ್ ಪ್ರೀತಮ್ ಗುಡ್ ನೈಟ್. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಪೆದ್ದು ಯಾಕೆ ಸಪ್ಪ ಗೆದ್ದೀಯಾ? ಏನಿಲ್ಲ ಮಧು ಅವರೇ ಟೀ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಲೀಲಸಿಸ್. ನಿಮಗೂ ಕೂಡ ಗುಡ್ ಈವ್ನಿಂಗ್. ಟೀ ಆಯಿತಾ ನಿಮ್ಮದು? ಏನಾಯಿತು? ಏನಿಲ್ಲಲ್ಲ ಮಧು ಅವರೇ. ಸೌಮ್ಯ ಥ್ಯಾಂಕ್ ಯು ಅಂತ ಹೇಳ್ತಿದ್ದಾರೆ ಸಂಪತ್ತಣ್ಣ. ಕಾಫಿ ಆಯಿತಾ ಅಂತ ಲೀಲಸಿಸ್. ಸೂಪರ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಲೀಲಸಿಸ್. ಹಾಯ್ ಅಂತ ರವೀಂದ್ರ ಅಣ್ಣ. ಸೂಪರ್. ನಿನ್ನೆ ಮಂಡೆ ಅಂತ ಹೇಳ್ತಿದ್ದಾರೆ ಮಧು ಅವರು. ಹೌದಾ? ನನ್ನ ಮಂಡೆ ನನ್ನ ಹತ್ರ ಉಂಟು, ಇಲ್ಲಿಗೆ ಹೋಗಿಲ್ಲ. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ. ಥ್ಯಾಂಕ್ಸ್ ಅಣ್ಣ ಅಂತ ಸೌಮ್ಯ. ಬನ್ನಿ ಗೈಸ್ ಅಂತ ರವೀಂದ್ರ ಅಣ್ಣ. ದಾಯ್ ಬೇಜಾರ್ ಲೈವ್ ಓನರ್ಗೆ ಏನೊಂದಿಲ್ಲ ಪ್ರೀತಮ್. ಹಾಯ್ ರವಿ ಕಾಫಿ ಆಯಿತಾ ಅಂತ ಲೀಲಸಿಸ್. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ. ಅದೇ ಯಾಕೋ ಸರಿ ಇಲ್ಲ ಇವತ್ತು ಅಂತ ಮಧು ಅವರು. ಸೂಪರ್ ಅಂತ ಲೀಲಸಿಸ್. ಸೌಮ್ಯನ ಕೋರಿ ಕೋಡೆದನೆ ಅಮಾವಾಸ್ಯದನ ಮರ್ದು ಪರಿಹಾರ ಕೋಡೆ ಕೈಪೆತ್ತಣಕ್ಕೆ ಏನಂದ್ರೆ ಸಂಪತ್ತಣ್ಣೆ. ಟೀ ಆಗಿಲ್ಲ ನಿಮ್ದಾಯ್ತಾ ಸಿಸ್ ಅಂತ ರವೀಂದ್ರ ಅಣ್ಣ. ನಿನ್ನ ಮಾತಲ್ಲೇ ಗೊತ್ತಾಗ್ತಾ ಇದ್ದೆ. ಹೌದಾ? ಓಕೆ ಮಧು ಅವರೇ. ಸೂಪರ್ ಅಂತ ಲೀಲಸಿಸ್. ಆಯಿತು ಅಂತ ಹೇಳ್ತಿದ್ದಾರೆ ಲೀಲಸಿಸ್. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಗುಡ್ ಅಂತ ಲೀಲಸಿಸ್. ಸೂಪರ್ ಥ್ಯಾಂಕ್ ಯು ಸುನಿಯಕ್ಕ. ಕಮೆಂಟ್ ಥ್ಯಾಂಕ್ ಯು. ತೆಲುಪು ಜರ ಐತೆ ಮುದ್ದು. ಗುಡ್ ಅಂತ ಹೇಳ್ತಿದ್ದಾರೆ ಲೀಲಸಿಸ್. ಮುದ್ದು ತಾನೇ ಸೈಲೆಂಟ್. ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಗುಡ್ ಅಂತ ಲೀಲಸಿಸ್. ಹೋಗಲಿ ಬಿಡು ಪೆದ್ದು ಬಾಯ್ ಅಂತ ಹೇಳ್ತಿದ್ದಾರೆ. ಹೋಗೋದಾ ಮಧು ಅವರೇ? ಇರಿ ಸ್ವಲ್ಪ ಇರಿ ಆಯಿತಾ.
ಸಂಪತ್ತಣ್ಣ ಸರಿ ಮಾಡ್ದಿದ್ದು ತೊಲ್ಲೆ ಅಂತ ಸೌಮ್ಯ. ಗುಡ್ ಅಂತ ಲೀಲಾಸಿಸ್. ಹಾಯ್ ಲೀಲಾಸಿಸ್ ಅಂತ ಸುನಿಯಕ್ಕ. ಸೈಲೆಂಟ್ ಲೈವ್ ಅಂತ ರವೀಂದ್ರಣ್ಣ. ಗುಡ್ಡು, ಥ್ಯಾಂಕ್ ಯು. ಸಪೋರ್ಟು. ಡೋಂಟ್ ಫೀಲ್ ಬ್ಯಾಡ್. ಓಕೆ, ಲೈಫ್ನಲ್ಲಿ ಹ್ಯಾಪಿಯಾಗಿರು ಆಯಿತಾ. ಓಕೆ ಮಧು ಅವರೇ. ಹಾಯ್ ಸುನಿ, ಕಾಫಿ ಆಯಿತಾ ಅಂತ ಲೀಲಾಸಿಸ್. ಗುಡ್. ಮರೆ ಬಾಯಿ ಇರು ಒಡಗಿ ಹೋಗ್ನು ಉಂತಲೇ ಪ್ರೀತಮ್ ಇರ ಮಂಡೆ. ಗುಡ್ ಅಂತ ಲೀಲಾಸಿಸ್. ಆಯಿತು ಸಿಸ್ ಅಂತ ಸುನಿಯಕ್ಕ. ಸೌಮ್ಯ ಆವು ಇರ್ನ ಆಶೀರ್ವಾದಡು ಒಂದು ಸರಿಯಾ ಒಂದು ಬನೊಂದು ಸಂಪತ್ತಣ್ಣಿ. ಸಪೋರ್ಟು. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸೂಪರ್, ಥ್ಯಾಂಕ್ ಯು ಸುನಿಯಕ್ಕ. ಸೂಪರ್, ಥ್ಯಾಂಕ್ ಯು. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಸೂಪರ್, ಥ್ಯಾಂಕ್ ಯು ಸುನಿಯಕ್ಕ. ಪ್ರೀತಮ್ ಪೋಪುನ ಇರ್ಕೇನೊಂದಲ್ಲ ರೋಷ. ಗುಡ್, ಥ್ಯಾಂಕ್ ಯು ಸುನಿಯಕ್ಕ. ಒಂತಲೇ ಪ್ರೀತಮ್ ರೋಪನೊಂದಲ್ಲೇ. ಸೌಮ್ಯ ಜೊತೆ ಅಕ್ಕ ಲೈವ್ ಉಂಟು. ಲೋಟಸ್ ದಾದೇ ಪನಂದಲ್ಲೇ ಸುನಿಯಕ್ಕ. ಇನಿ ಪೊಸತ್ತು ಕೋರಿ ಕಜಿಪ್ಪು ಸಂಪತ್ತನ. ಪೊಸತ್ತು ಕೋರಿ ಅವು ಪೊಸತ್ತು ಕೋರಿ ಸೌಮ್ಯ. ಸುನಿಯಕ್ಕ ಪ್ರೀತಮ್ ಬೇಜಾರು ಪೋಯರ ಅಂದ. ಅಯ್ಯೋ ಅದೇ ದಾದಿ ಸಂಪತ್ತಣ್ಣ ಅಂತ ಸೌಮ್ಯ. ಪ್ರೀತಮ್ ಬೇಜಾರು ಮಲ್ಪುಜರ್. ಅರೆ ಗೊತ್ತುಂಡು ಏರಿ ಎಂಚ ಬಂದು ಗೊತ್ತಾಂಡೆ ಓಷನ್ ನೀರು ಹೊಡಿಂದಿಚ್ಚಿ ಗೊತ್ತಲೆ. ನೀವು ಕೋರಿ ಪಾನಂದಲ್ಲೇ ರವೀಂದ್ರಣ್ಣೆ. ಸೌಮ್ಯ ಏತು ಕೋರಿ ತಿನ್ಪರಿ ಭರಿತ ಕೋರಿದ 4-10 ವರಕ್ಕೆ ಏನಂದಲ್ಲೇ ಸಂಪತ್ತಣ್ಣೆ. ಓಕೆ ಬಾಯ್ ಮುದ್ದು. ಓಕೆ ಸುನಿಯಕ್ಕ, ಬಾಯ್. ಥ್ಯಾಂಕ್ ಯು ಸೋ ಮಚ್ ಶಿರೇಗ. ಎಂಕು ಒಂಜಿ ಪೊಣ್ಣು ನಾಡ್ಲೆ. ಓಕೆ ನಾಡ್ಗ ಓಷನ್ ಅವೇ ನಾಡ್ಗ. ಗುಡ್ ಅಂತ ರವೀಂದ್ರಣ್ಣ. ಈರ್ನ ಊರುಡು. ಓಕೆ ಎನ್ನ ಊರುಡೆ ನಾಡ್ಗ. ಸೌಮ್ಯ ಪಾಪದ ಬಾಧೆ ಪನಂದಲ್ಲ ಸಂಪತ್ತಣ್ಣೆ. ಬಾಯ್ ಮಾತಿರಲ್ಲ ಅಂತ ಸುನಿಯಕ್ಕ. ಸ್ವಲ್ಪ ಅಂಚ ಬಂಡ. ಓ ದೇವರ, ಗೊತ್ತಾಂಡು ಬಿಡ್ಲಿ. ಅಯ್ಯೋ ದೇವ ಗೊತ್ತಾಂಡು ಓಷನ್. ಬಾಯ್ ಸುನಿ ಸಿಸ್ಪನಂದಿಲ್ಲ ರಾಡಿ ಅಣ್ಣೆ. ಫುಲ್ಲು ಅವೆಲ್ಲ ಪನೊಚ್ಚಿ ಮಂಡೆ ಬಾಡ್ಬೇಕು. ಯಾನ್ ಕೆರ್ಪುಜಿ ಅವು ಶಾಪ ಇರು ಒಲ್ಪ ಕಲ್ತನ ಕೇನೊಂದಿಲ್ಲ ಸೌಮ್ಯ. ಸೂಪರ್, ಥ್ಯಾಂಕ್ ಯು ರವೀಂದ್ರಣ್ಣ. 5 ಗಂಟೆ ಅಂಡ್ ಅರ್ಥ ಆಯ್ಜಿ ಬುರ್ಚಿ ಓಷನ್ ಗೊತ್ತಾಂಡು ಇರ್ಬಿಡ್ಲೇ ಇರು. ಗುಡ್ ಅಂತ ರವೀಂದ್ರಣ್ಣ. ಈ ರಂಚ ಮಲ್ತಾಡೆ ಲೈವೇ ಮಲ್ತಿದ್ರು ಗೊತ್ತಾಂಡೆ.
ಸೌಮ್ಯ ಕೆರಂದನ ಜೂವದ ಕೋರಿ ತಿನ್ಪುನ ಬಕ ದಾದ ಮರಳು ಬಾತ್. ಅಯ್ಯೋ ಸಂಪತ್ ಸರಿ ಅಣ್ಣಿಕ್ಲಿ ದೆವ್ವನ ದೆವ್ವ ಈರೆ ಯಾಂಡ ಎಂಡು ಮಲ್ಪೊಡ ಲೈವ್ ಪಲ್ಲೆ ಲೈವ್ ಎಂಡ್ ಮಲ್ಪೊಡ. ದಾಯಕೇನೊಂದುಲ್ಲೇರ್ ಸಂಪತ್ತಣ್ಣ ಪೆಟ್ಟು ಬೋರ್ಡಾಗೇನೊಂದುಲ್ಲೇರ್ ಸೌಮ್ಯ. ಬೇಡ ಅಂತ ಸೌಮ್ಯ ಸೌಮ್ಯ ಉಂಡತ್ತೆ ದಾದ ಪಾತೆರ್ನ ಇಂಕ ಅರ್ಥ ಒಂದಿಜ್ಜೆ ನಡು ಬಿಂಗಿರಿ ಪಾತೆರ್ನತ್ತ. ಲೈವ್ ಬಂದ್ ಮಲ್ತು ಫ್ರೆಂಡ್ಗೆ ಕಾಲ್ ಮಲ್ಪರನ. ಫ್ರೆಂಡ್ ಬ್ಯುಸಿ ಇಪ್ಪೀರ್ ಆರು ಕಾಲ್ ಮಲ್ತಂಡ ಕಾಲ್ ದೆಪ್ಪಾಯರು ಗೊತ್ತಾಂಡಿ ಓಷನ್ ಫ್ರೆಂಡ್ ಬ್ಯುಸಿ ಇಪ್ಪೀರ್. ಸಂಪತ್ತಣ್ಣ ತೂಲೆ ಇರೇನು ಪನೊಂದುಲ್ಲೇರ್ ಸೌಮ್ಯ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ ಬರ್ಪೆ ಟೇಕ್ ಕೇರ್ ಬಾಯ್ ಪಿದಣ್ಣ. ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಷನ್ ಲೋಟಸ್ ಅವರೇ ಸಪೋರ್ಟ್ ಮಾಡಿದ್ದಕ್ಕೆ ಸೂಪರ್ ಅಂತ ರವೀಂದ್ರಣ್ಣ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಸೌಮ್ಯ ವೇಷ ಚೇಂಜ್ ಮಲ್ಪೊಡ್ಚಿಪ್ಪನೊಂದುಲ್ಲೇರ್ ಸಂಪತ್ತಣ್ಣ. ಯಾರಿದ್ದೀರಾ ಕಮೆಂಟ್ ಹಾಕಿ, ಐಡಲ್ಲಿರಬೇಡಿ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಅಣ್ಣ ಸಂಡೇ ಇರೇನ ಲೈವ್ ಬರ್ಪೆ ಅಪ್ಪಕ್ಕ ಉಂಡಿರೆಗ ಅಣ್ಣ ಅಂತ ಸೌಮ್ಯ. ಸೌಮ್ಯ ಇಂಕ ಹಾಕುನಾ ಯಾನ್ ಮೋಕೆದ ಅಣ್ಣ ಇರ್ನ ಬೇನೆ ಪೂಜಾಗೆ ಏನಂದುಲ್ಲೇರ್ ಸಂಪತ್ತಣ್ಣೆ.
ಅಯ್ಯೋ ಪಾಪ ಬಂದೊಂದಿಲ್ಲ ಸೌಮ್ಯ. ಯಾರಿದ್ದೀರಾ ಕಮೆಂಟ್ ಹಾಕಿ, ಹೈಡಲ್ಲಿ ಇರಬೇಡಿ, ಕೆಳಗೆ ಬಂದು ಕಮೆಂಟ್ ಹಾಕಿ. ಬನ್ನಿ ಬನ್ನಿ ಜನರೇ. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸಪೋರ್ಟ್ ಥ್ಯಾಂಕ್ ಯು. ಸೌಮ್ಯ ಪನ್ಪುನ್ ಬೊಕ್ಕ ತೆಲುಪುನ್ ದಾಯಿ ಅನ್ ಜೋರ ಅವಡಾಕಿ ಏನೊಂದು ಲೆಟ್ ಸಂಪತ್ತಾಣಿ. ಸಂಪತ್ತಣ್ಣ ಈರಿ ಏತು ಒಣಸ್ ಮನ್ಪುನ ಪನೋಡ ಅಕ್ಕಡ ಪಲ್ಲೆ ಪಲ್ಲೆ ಸೌಮ್ಯ ಕೇನಿಗ ಏತು ಒಣಸ್ ಮನ್ಪೇರು ಕರಟಿತ್ತಿನ ಒರಿಯೇ ತಿನ್ಪೇರು ಅದಾದ ಕತೆ. ಸೌಮ್ಯ ಬೊರ್ಚಿ ಮರ್ಯಾದೆ ದೆಪ್ಪುನ ಇರ್ಕೇನೊಂದುಲ್ಲ ಸಂಪತ್ತಣ್ಣ. ಮರ್ಯಾದೆ ಬೇತೆ ಉಂಡ ಸಂಪತ್ತಣ್ಣ ಗೊತ್ತೇಜ್ ಅಂದೆ. ಆರ್ಡಿ ಅಣ್ಣ ಉಳ್ಳಾರ ನಿಚ್ಚಾರ ಏರುಳ್ಳಾರ ಕಮೆಂಟ್ ಪಾಡ್ಲೆ ಇದನ್ನ ಲೈವ್ ಎಂಡ್ ಮಾಡ್ತೆ. ಜೋರ್ ಬೊರ್ಚೆ ಅಂಚೆನಿಪ್ಲೆ ಜೋಕುಲು ಪೋಡಿಪ್ಪೇರು ಪನಂದುಲ್ಲ ಸೌಮ್ಯ. ಸೌಮ್ಯ ಯಾನ್ ಬೋರಿನ ಪೂರ ಡಂಗುರ ಸಾರೊಂದು ಬೈದೇರು ನನ್ನ ಕುಂದೊಂಜಿ ಪಾಕಿ. ಅಯ್ಯೋ ಸಂಪತ್ತಣ್ಣ ಜೋಕುಲು ಏರು ಮೂಲ್ಕೆ ನಂದುಲ್ಲೇರು ಸಂಪತ್ತಣ್ಣೆ. ಜೋಕುಲಲ್ಲೇ ಸೌಮ್ಯ ಬಾಲತ ಜೀತು ಬತ್ತೇರು. ಹಾಯ್ ಜೀತು ಎಂಚೊಲ್ಲರು ಚಾಡೆ ಚಾ ಪರಿಹಾರ ದಾದಿ ತಿಂಡಿ ಕೂ ಭಾಗ್ಯ ಕೂಕು ಎಂಚೊಲ್ಲರು ಪನ್ಲೆ ಜೀತು. ಬೊರ್ಚರ್ತು ಬೋರ್ಡ್ ಬನೊಂದುಲ್ಲೇರು ಸೌಮ್ಯ. ಚಾತ್ ಜಿ ಇರ್ದೆತ್ಕೊರ್ಲೆ ಓಕೆ ಜೀತು ಬಲೆ ಬಲೆ ದೆತ್ಕೊರ್ತ. ಸೌಮ್ಯ ಬಾಲತ್ತಿ ರಡ್ಡ್ ಬಾಲೆದ ಅಪ್ಪೆ ನಿಶ್ಮಿತ ಅಕ್ಕ ಪಂಡೇರು ಬನೊಂದುಲ್ಲೇರು ಸಂಪತ್ತಣ್ಣ. ಎಂಚಿನ ಸಂಪತ್ತಣ್ಣ ಇರ್ನ ಮಂಡೆ ಇರೆಗೆ ಚಾ ಮಾತ್ರ ದೆತ್ಕೊರ್ಕ ಬಲೆ.
ಬಾಗು ಕ್ಯೂಟ್ ಆತೆ ತುಯ್ಯಾರ ಈ ರೋಲ್ ತುಯ್ನಿ ಕ್ಯೂಟ್ಗೆ ಸಂಪತಣ್ಣ ಈರೇನು ಉಂಡತ್ತೆ ಪನೊಂದುಲ್ಲೆರ್ ಸೌಮ್ಯ ಅಂದೆ ಜೀತು ಓಲ್ ತುಯ್ಯಾರ ಕ್ಯೂಟಿಂದ ಬಂದ್ರ ಇರಗ್ಯಾನ ಹಾಯ್ ಪಾಡ್ದೆ ಅಲ್ಪ ದಾದಾನಿಗೆ ಏನೋಡು ಬನ್ನಾಗ ಈರಿಜ್ಜೆ ಅಂದೆ ಸೌಮ್ಯ ನಿಶ್ಮಿತಕ್ಕ ಪಾಪ ಈರ್ಲ ಪಾಪ ಅವೇ ಪನೊಂದುಲ್ಲೆರ್ ಸಂಪತಣ್ಣೆ ಅವಳು ಕೇಳಲಿ ಕೇಂದೇರಿಗೆ ಹಾಯ್ ಪಾಡ್ದಿತ್ತೆ ಈರ್ನ ಸುದ್ದಿಜ್ಜಿ ಯಾನ್ಲ ಪಾಪ ಬನೊಂದುಲ್ಲೆರ್ ಅಂದಪ್ಪ ಮಾತೆರ್ಲ ಪಾಪ ಅವೇ ಬಾರಿ ಬಂಗಾತೆ ವೆಯ್ಟ್ ಓಕೆ ಓಕೆ ಬಾಯ್ ಸಿಸ್ ಸಾರಡಿ ಅಣ್ಣ ಪಿದಣ್ಣ ಕುಂತಲೆ ಅಣ್ಣ ಬಾಯ್ ಅಲ್ಲ ಅಂತ ಹೇಳ್ತಿದ್ದಾರೆ ದೂರ ಪೋಪು ನೀವು ಆಲಿ ಏತ್ ಪಾಪ ಬಂದು ಹೆಂಗೆ ಗೊತ್ತುಂಡು ಪನೊಂದುಲ್ಲೆರ್ ಯಾನ್ಲ ಹಾಯ್ ಪಾಡಿಯಾರಾ ಅಯ್ಯೋ ಹಾಯ್ ಪಾಡ್ನತ್ತಿ ಸಾರಿ ಒಂತೆ ಬ್ಯುಸಿ ಇಲ್ಲೇ ಸಿಸ್ ಓಕೆ ಆಡಿ ಅಣ್ಣ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಹ್ಞೂ ಪನೊಂದುಲ್ಲೆರ್ ಓಕೆ ಬೊಕ್ಕ ತೂಪೆಜ್ಜಿತ್ತು ಸೌಮ್ಯ ಇರೆಗ ಹಾಕದೇರ ಬೆರಿಕ್ ಸಮ ಬುಡಿಯರ್ ತೋಜೋಡು ಪನೊಂದುಲ್ಲೆರ್ ಸಂಪತಣ್ಣೆ ಬೊಕ್ಕ ಕೇಳಲೆ ದಾದಂತ ಓಕೆ ಬೊಕ್ಕ ಕೇಳ ಜೇಯರನ್ನವೇ ಹಾಯ್ ಅಂತ ರವೀಂದ್ರಣ್ಣ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಅಯ್ಯೋ ದೇವ ದಾದಿ ಬೊಕ್ಕಕ್ಕೇನು ಬುಡ್ಲೆ ಕ್ಯಾನಿಪ್ಪುಂಡ ಕುಡ ಪಂತ್ರೆ ಎನ್ನಲೆ ಕೊಡು ಕುಡರಡ್ಡು ಪೆಟ್ಟು ಬುಡ್ಲೆ ಪಂತ್ರೆ ಪನೊಂದುಲ್ಲೆರ್ ಸಂಪತಣ್ಣೆ ಹಾಯ್ ರವಿ ಬ್ರೋ ಪನೊಂದುಲ್ಲೆರ್ ಜೀತು ಆಲ್ ಪಾಪ ಪಂಡರ್ಡ ಈರ್ ಪೋಯರ್ ಪನೊಂದುಲ್ಲೆರ್ ಸಂಪತಣ್ಣೆ ಸಾರಿ ಸೌಮ್ಯ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ ಹಾಗೆ ಒಂದು 4 ಲೈಕ್ ಕೊಡಿ ಸಾಕು ಮತ್ತು ನಾನು ಲೈವ್ ಎಂಡ್ ಮಾಡ್ತೇನೆ 4 ಯಾರಾದರೂ ಲೈಕ್ ಕೊಡಿ ಸಪೋರ್ಟ್ ಕೊಡಲಿ ಬಾಕಿ ಕುಳ್ಳಿ ಇಜ್ಜಿ ಯಾನು ಉದ್ದಲ್ಲ ನಾನು ಕುಳ್ಳಿ ಮನ್ಪುಚ್ಚು ಗೊತ್ತಾಂಡೆ ಉದ್ದಲ್ಲ 3 ಫೀಟ್ ಅಯ್ಯೋ ಸಂಪತಣ್ಣ ತಂಗಿ ಹಾಕಂಡ ಖುಷಿ ಆತೆ ಅಣ್ಣ ಇರೇಗ ಪನೊಂದುಲ್ಲೆರ್ ಸೌಮ್ಯ ಪಟಪಟ ಅಂತ 4 ಲೈಕ್ ಕೊಡಿ ನೋಡುವ ಯಾರಾದರೂ 4 ಲೈಕ್ ಕೊಡಿ ಅಂದು ಖುಷಿ ಒಂತೆ ಬೇಜಾರು ಒಂತೆ ಪನೊಂದುಲ್ಲೆರ್ ಸಂಪತಣ್ಣ
ಹಾಯ್ ಸುಶಾಂತ್, ಹಾಯ್ ಎಂಚಲ್ಲರ್ ಚಾಂಡೆ ಲೈಕ್ ಕೊರಿಯರ ಥ್ಯಾಂಕ್ ಯು. ಸೌಮ್ಯ ಬುಲಿಪೊರ್ಚಿ ನಾನು ಏಪಲ ಪನೊಂದುಲ್ಲೆರ್ ಸಂಪತ್ತಣ್ಣೆ. ಭಾಗ್ಯ ಮನಸ್ಸು ಎಂಚ ಪಂಡ ಎಲ್ಲಿಯ ಬಾಲ್ಯ ಲೆಕ್ಕ ಒಂತೆ ಬೇಜಾರಂಡಲ ಬೊಕ್ಕ ಆಕ್ಲೆಡ ಪಾತೆರ್ಜ ಗೊತ್ತುಂಡತೆ ಗೊತ್ತಾಂಡತೆ ಒಂದೊಂದು ಮೇಯ್ನ್ ಪಾಯಿಂಟ್ ಬೋರ್ಡ್ ಆಪುಂಡು. ಯಾನ್ ಅಂಚೆನೆ ಎಂಕ್ ಒಂಜಿ ಸರಿ ಇಷ್ಟ ಅಂಡೊಂಡತೆ ಅಕ್ಲೆನೆ ಯಾನ್ ಏಪಲ ಮದಪುಜಿ ಇಜ್ಜಿತ್ತು. ಒಂಜಿ ಸರಿ ಬೊಚ್ಚಿ ಪಂದ್ ಮನಸ್ಸು ಬತ್ತಂಡ ಅವು ಏಪೊಗ್ಲಕ್ಲೆ ಏನೇ ಮಲ್ತಂಡನ ಬೊಕ್ಕ ನಮಕ್ ಇಷ್ಟ ಆಪುಜಿ. ಯಾನ್ ಬೇಜಾರು ಮಲ್ತೆನ ಇಜ್ಜಿ ಸಂಪತ್ತಣ್ಣ ಇಜ್ಜಿ ಅವು ಪಂಡ ಬೇಜಾರು ಪಂಡ ನಾರ್ಮಲ್ ಅತ್ತು ಐಟ್ಲಕ್ಕೆಲ್ಲ ಉಂಡು ಗೊತ್ತಾಂಡೆ. ಬೇಜಾರು ಪಂಡ ನಮಕ್ ಕಡಕ್ಕಾದೇನಲ್ಲ ಬೇಜಾರಂಡ ಅವೊಂಚೂರು ಮೈಂಡ್ ದೆತೊನು ಯಾನ್ ಅಯ್ಯೋ ಇರೆಗ್ ರಡ್ಡ್ ಪೆಟ್ಟು ಬೆರಿಕ್ ಯಾನ್ ಆಕುಬಾಯ ಪನೊಂದುಲ್ಲೆರ್ ಸೌಮ್ಯ ಎಂಕ್ ಇರುಡ ಬೇಜಾರು ದಾಯಿ ಸುಶಾಂತ್ ಯಾನ್ ಬೊಕ ಕಾರಣಕ್ಕೆ ಏನಂದೆಲ್ಲ ಬುಡ್ಪುನ ಪೊಣ್ಣಾತ್ ಎಂಕ್ ದಾಯಿಗ್ ಬೇಜಾರಂಡ ಅವು ಕಾರಣ ಬೋಡೆ ನಾವು ಏರ್ ಮಸ್ತ್ ಪಾಪ ಪನೊಂದುಲ್ಲೆರ್ ಏರಿಯೇ ಜೀತು ಏರ್ ಪಾಪ ಲೈಕ್ ಪಿರದೆ ಅವು ಈರ್ನ ಖುಷಿ ಯಾಂದಾಲ ಪನ್ಪುಜಿ ಇರ್ನ ಖುಷಿ. ಯಾನ್ ಬೊಕ್ಕ ಏರೆಗ್ಲ ನೆರ ಪೋಪುಜಿ ಎಂಕ್ ಅವು ಇಷ್ಟ ಅಲ್ಲ ನೆರ್ಪಿ ಇಷ್ಟ ಬತ್ತನಕಲ್ ಪಾತೆರ್ವೆರ್ ಬರ್ಪುಜಿ ಬಂತು ನಕ್ಲೆನ ಒತ್ತಾಯ ಮಾಡ್ತಾರ ಆಗ್ತದೆ ಪತೊಲ್ಲೆ ಅವು ಬೊಚ್ಚೆಂಕ್ ಯಾನ್ ಏಪಲ ಖುಷಿಟ್ ಪಾತೆರ್ವೆ ಬೇಜಾರು ಮಲ್ಪೆನ ಪಲ್ಲೆ ತಮಾಷೆ ಪನ್ಪುನು ಪನೊಂದುಲ್ಲೆರ್ ಸಂಪತ್ತಣ್ಣ ಅಂಚ ವಿಷಯ ಅತ್ತು ಸಂಪತ್ತಣ್ಣ ಅವು ಆರು ಮೆಸೇಜ್ ಪಾಡ್ನ ಒಂಚೂರು ತೂಲೆ ಇರು ತಮಾಷೆ ಪುರ ಯಾನ್ ಬೇಜಾರು ಮಲ್ಪುಜಿ ಬೊಕ್ಕ ದಾದೆ ಬೋಡು ದಾಲ ಬೊರ್ಚಿ ಇಜ್ಜಿ ಹೆಂಗೆ ಯಾನ್ ಪಂಡ ಮಸ್ತ್ ಒಂದು ಮಲ್ಪೆ ಪಂಡ ನಮಕ್ ಅವು ನೆಂಚ ಬಂದು ಗೊತ್ತಾಗ್ತದೆ ಲಾಸ್ಟ್ ಬೊಕ್ಕ ಪಿರ ನಮಕ್ಕೆ ಬತ್ತು ಉಂದಾಪುಂಡು ಗೊತ್ತಾಂಡ. ಹಾಯ್ ಶಾಂತಕ್ಕ ಎಂಚಲ್ಲರ್ ಚಾಂಡೆ ಬರ್ಸನಾ ಅಂದು ರವೀಂದ್ರಣ್ಣ ಬರ್ಸ ಶಾಂತ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ ಬರ್ಸ ಉಂಡೆ ಬರ್ಸ ಬರ್ತಂಡೆ ಬೇಲೆ ಅಕ್ಕ ಬೇಲೆ ಅದು ಪಿದಾಡೊಂದಿಲ್ಲ. ಶಾಂತಕ್ಕ ಹಾಯ್ ಅಂತ ಸೌಮ್ಯ ಸೌಖ್ಯ ಏರೆಂಚಲ್ಲರ್ ಯಾನ್ ಹುಷಾರುಲ್ಲ ಅಕ್ಕ ಇಲ್ಲಿ ದೊಂಬು ಬರ್ಸ ಇಲ್ಲ ಹೌದಾ ದಾದ ಇತ್ತಂಡ ಅವಲ್ ಪನ್ಲೆ ಓಕೆ ಜೀತು ಈರ್ ಮೊರಣಿ ಓದಿಜರ್ ಕಮೆಂಟ್ ಏಪ ಸುಶಾಂತ್ ಈರು ಏಪ ಬತ್ತಿತ್ತಾರೆ ಎಂಕ್ ನೆನಪಿಜ್ಜಿ ಸಾರಿ ಮೂಲ್ ಜೋರು ಬರ್ಸ ಗಟ್ಟಿ ಜೈದಿನಿ ಅಂದಕ್ಕ ಸೂಪರ್ ಹಂಚ್ ಅಯ್ಯೋ ಜೀತು ಹಾಯ್ ಸೌಮ್ಯ ಪನೊಂದುಲ್ಲೆರ್ ಶಾಂತಕ್ಕ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ವಂಡರ್ಫುಲ್ ಥ್ಯಾಂಕ್ ಯು. ಶಾನ್ ಪನೊಂದುಲ್ಲೆರ್ ಸಂಪತ್ತಣ್ಣ ಫೆಂಟಾಸ್ಟಿಕ್ ಥ್ಯಾಂಕ್ ಯು. ಹಾರ್ಟ್ ಕೊರೊಂದುಲ್ಲೆರ್ ಥ್ಯಾಂಕ್ ಯು ಜೀತು. ಹಾಯ್ ಸಂಪು ಪನೊಂದುಲ್ಲೆರ್ ಶಾಂತಕ್ಕ ಫ್ಯಾಬ್ಲೆಸ್ ಎಕ್ಸಲೆಂಟ್ ಬೆಸ್ಟ್ ಥ್ಯಾಂಕ್ ಯು ಅಕ್ಕ ಗುಡ್. ನೈಸ್ ಲೈವ್ ರಡ್ಡು ವಾರಾಂಡ ಸಾರಿ ಎಂಕ್ ನೆನಪಿಜ್ಜಿ ಸುಶಾಂತ್ ದಾದ ವಿಷಯ ಪನ್ನೆ ಕಮೆಂಟ್ ಓದಿಜನ ಸಂಪು ಚಾಂಡೆಗೆ ಏನಂತಂದ್ರೆ ಭಾಗ್ಯ ಬಲೆ ಪೋಯಿ ದೂರ ಪೋಪುನಿ ಹೆಚ್ಚಿತ್ತು ಸೌಮ್ಯ ಕೂಪನೊಂದುಲ್ಲೆರ್ ಸಂಪತ್ತಣ್ಣೆ ಪಿದಾಡ್ನಿ ಅಂತು ಪಿದಾಡ್ನಿ ಉಲ್ಲೆ ಒಂಜಿ ಏತಾಂಡಿತ್ತು ಐನಾರ ಆತುಜತೆ ಐನಾರಿಗೆ ಪಿದಾಡ್ಯ
ಕೂಪನೊಂದುಲ್ಲೇರ್ ನಮ್ಮನ ಅಜ್ಜಿತು ತುಷಾಂತ್ ಹಾಯ್ ಹಾಯ್ ಉಂದಾದೆ ಓ ಇರೆಗ್ ಹುಷಾರಿಜ್ಜಾತ ಎಂಚಾಂಡ್ ಕಮ್ಮಿ ಆಯ್ಜಾ ಚಾ ಅತ್ತುಜಿ ಸಕ್ಕರೆ ಮುಗ್ಗಿನ ಪನೊಂದುಲ್ಲೇರ್ ಸಂಪತ್ತನ್ನೆ ಹಾಯ್ ತುಷಾಂತ್ ಅಂತ ಶಾಂತಕ್ಕ ಸೌಮ್ಯ ಸಂಪು ಅಂತ ಶಾಂತಕ್ಕ ಬಲ್ಲೆ ಚಾಪರ್ಕ ಪನೊಂದುಲ್ಲೇರ್ ಜೀತು ಉಲ್ಲೆ ಪನೊಂದುಲ್ಲೇರ್ ಉಲ್ಲಣ್ಣ ಅಂತ ಸೌಮ್ಯ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಹಾಯ್ ಶಾಂತಕ್ಕ ಅಂತ ತುಷಾಂತ್ ದಾದಾಂಡ್ ತುಷಾಂತ್ ಅರೆ ಜ್ವರಗೆ ಸೌಮ್ಯ ಸಕ್ಕರೆ ಕೊರ್ಲೆವಂತೆ ಶ್ಯಾಮಲ್ ಪೊಡಿ ಇಂಕ್ ಪನೊಂದುಲ್ಲೇರ್ ಸಂಪತ್ತಣ್ಣೆ ತುಷಾಂತ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಜೀತುಲ್ಲರೆ ಚಾಪರ ಪೋಯರ ಮಾಸ್ಕ್ ದಾಯಿ ಪಾಡ್ನಿ ತುಷಾಂತ್ ಪನೊಂದುಲ್ಲೇರ್ ಶಾಂತಕ್ಕ ಹಾಯ್ ರವಿ ಬ್ರೋ ಪನೊಂದುಲ್ಲೇರ್ ತುಷಾಂತ್ ಭಾಗ್ಯ ಮಲ್ತಿನ ಚಾ ಏರ್ ಪರ್ಪರ್ಗೆ ಏನೊಂದುಲ್ಲೇರ್ ಜೀತ್ ಪರ್ಪೆರ್ ಮಾತೆರ್ಲ ಯಾನ್ ಶೋಕು ಚಾ ಮಲ್ಪೆ ಗೊತ್ತುಂಡೆ ಅಂದೆ ಜೀತು ಉಲ್ಲೆ ಅಂದ ಯಾನ್ ಬರ್ಪೆ ಬನೊಂದುಲ್ಲೇರ್ ಶಾಂತಕ್ಕ ದೂರ ಬರ್ಪೆ ಚಾಪರನ ಪರ್ಪೆ ಬನ ಅಲ್ಲ ಶಾಂತಕ್ಕ ಬರ್ಪೆರ್ಗೆ ಯಾವ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಇಂಕೊಂಜಿ ಲೋಟ ಚಾ ಕೊರ್ಪೆ ಶಾಂತಕ್ಕ ಇಂಕ್ ಮಸ್ತ್ ಜ್ವರ ತರಬೇನೆ ಅಂಡಲ್ಲ ಬೇಲೆಡ್ ಮಸ್ತ್ ಬ್ಯುಸಿ ಮರ ಪನೊಂದುಲ್ಲೇರ್ ಖಾರ ಖಾರ ಮಲ್ಪೊಡು ಎಡ್ಡೆ ಆಪುಂಡು ಪನೊಂದುಲ್ಲೇರ್ ರವೀಂದ್ರಣ್ಣ ಯಾನ್ಲ ಪಿತಾಡ್ನ ಜೀತು ಓಕೆ ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಯಾನ್ ಬರ್ಪುಜಿ ಇಂಕ್ ಬೂಸ್ಟ್ ಸುಶಾಂತ್ ಅಣ್ಣ ಹಾಯ್ ಮರ್ದು ದೆತ್ತೊನ್ಲೆ ಪನೊಂದುಲ್ಲೇರ್ ಸೌಮ್ಯ ಅಂದ ತುಷಾಂತ್ ರೆಸ್ಟ್ ಮಲ್ಪಲೆ ರಜೆ ಪಾಡ್ ರಾಪುಜಿಕೆತೆ ಬ್ಯುಸಿ ವರ್ಕ್ಗೆ ರಜೆ ಪಾಡ್ ರಾಪುಜಿ ಪಂಡೇರ್ ಹಾಯ್ ಸೌಮ್ಯ ಪನೊಂದುಲ್ಲೇರ್ ತುಷಾಂತ್ ಅಂದಿಗೆ ರಜೆ ಪನೊಂದುಲ್ಲೇರ್ ಓಕೆ ಬಾಯ್ ಪಿದಣ್ಣ ಜೀತು ಪೋಪುನ ಇರಲ್ಲ ಥ್ಯಾಂಕ್ ಯು ಜಿತ್ತು ಇದು ಪುಡ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಅವೇ ಸಂಪತ್ತಣ್ಣ ಸಕ್ಕರೆ ಖಾಲಿ ಅಣ್ಣ ಅಂತ ಸೌಮ್ಯ ಮನಸ್ಸಿದ್ದರೆ ಯಾವ ಮಾರ್ಗ ಡಾಮರ್ ಆರ್ ಕಾಂಕ್ರೀಟ್ ಏನ ಕರ್ಮ ಗುದ್ದಿದಲ್ಲಿ ಕೂಪನೊಂದುಲ್ಲೇರ್ ಜೀತು ಅಂಗಡಿಡ್ ಪತ್ತೊಂದು ಬಲ್ಲೆ ಸಂಪು ಪನೊಂದುಲ್ಲೇರ್ ಶಾಂತಕ್ಕ ಅರ್ಜೆಂಟ್ ವರ್ಕ್ ಮಾರೆ ರಜೆ ಇಜ್ಜಿ ಫುಲ್ ವರ್ಕ್ ಉಂಡು ಅಂದೆ ಅಲ್ಲೇ ಮೆರೇನ್ ಓಷನ್ ಲೋಟಸ್ ಉಲ್ಲೇರತ್ತೆ ಅರೆಂಡೆ ತಂಪೊಲೆ ತುಷಾಂತ್ ಬೇಲೆ ಮಸ್ತ್ ಉಂಡೆ ಭಾಗ್ಯ ಸ್ಮೈಲ್ ಮಲ್ತೈತಲೆಕ್ಕೆ ತೋಜಿನತ್ತಿಗೆ ಏನು ಉಂಡತ್ತೆ ತೆಲ್ತಾಯ ನಾವೇ ಚೀತು ಅಯ್ಯೋ ಡಾಮರ್ ಮಾರ್ಗ ಎಡ್ಡೆ ಪನೊಂದುಲ್ಲೇರ್ ಡಾಮರ್ ಮಾರ್ಗ ಎಡ್ಡೆ ಆತಕ್ಕ ಅಂತ ಅವು ಮಕ್ಳೆಪ್ಪ ಗೊತ್ತಾಗ್ಬಿಡ ಶಿಲ್ಪಿಗಳೇ ಅಂತ ಓಷನ್ ಲೋಟಸ್ ಸೌಮ್ಯ ಬೊಕ್ಕ ದಾದ ಉಂಡು ಯಪ್ಪ ಪೇರುಂಡಗೆ ಏನಂದುಲ್ಲೇರ್ ಸಂಪತ್ತಣ್ಣಿ ಈರು ಕ್ಯೂಟ್ ಅತ್ತೆ ಓ ಹಾರ್ಟ್ ಎಲ್ಲ ರೋಸ್ಲ ಬತ್ತನ್ ಥ್ಯಾಂಕ್ ಯು ಚೀತು ಯಾರು ಫ್ರೀ ಇದ್ದೀರಾ ಬನ್ನಿ ದುಬೈಗೆ ವರ್ಕ್ ಶುರು ಆಗಿದೆ ಅಂತ ಹೇಳ್ತಿದ್ದಾರೆ ತುಷಾಂತ್ ಮನಸ್ಸಿದ್ದರೆ ಕೆಸರ್ದ ಮಾರ್ಗ ಅಂದೇ ಸಿಂಪಲ್ ಅಣ್ಣ ಅವು ಏರು ಮುದ್ದು ಮ್ಯಾಮ್ಗೆ ಏನಂದುಲ್ಲೇರ್ ತುಷಾಂತ್ ಬತ್ತಂಡು ಪನೊಂದುಲ್ಲೇರ್ ಶಾಂತಕ್ಕ ಬಾಯ್ ಪನೊಂದುಲ್ಲೇರ್ ಜೀತು ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಜೀತು ಕೊಡ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಆರು ಬೆದ್ರದಾರ್ ತುಷಾಂತ್ JRN ಉಲ್ಲೇರತ್ತ ಆರು ಬೆದ್ರದಾರ್ ಕಾರ್ಲಗೆ ಅಪ್ಪ ತುಷಾಂತ್ ಬ್ರೋಕ್ ಏನಂದುಲ್ಲೇರ್ ಓಷನ್ ಲೋಟಸ್ ಬತ್ತಿನಿ ಭೂತವನಂದುಲ್ಲೇರ್ ಸಿಂಪಲ್ ದಾದ ಇಜ್ಜಿ ಮಂಡೆ ಬೆಚ್ಚ ಮಾತ್ರ ವನಂದುಲ್ಲೇರ್ ಸೌಮ್ಯ ಓಲು ನೇಲಂದಿತ್ತಾರೆ ಸಿಂಪಲ್ ಅಣ್ಣ ಅಂತ ಶಾಂತ ಸಿಂಪಲ್ ಅಣ್ಣ ಹಾಯ್ ಅಂತ ಸೌಮ್ಯ ಬೊಕ್ಕ ಅವಲ್ ತಿಕ್ಲೆ ಓಕೆ ಜೀತು ಓ ಸುದೆ ಮಾಮಿ ಅಂತ
ಓದ್ಲೇರಿಯೇ ಸುದ್ದಿ ಮಾಮಿ ಅವು ಮೇರೆ ಪನ್ಪುನತ ಸುಮಕ್ಕಾಗ ಒಂದು ಶಾಂತಕ್ಕೆ ಸೌಮ್ಯಕ್ಕ ಹಾಯ್ ಪನಂದಲ್ಲೇರು ಸಿಂಪಲ್ ಅಣ್ಣೆ ಸೌಮ್ಯ ಅನ್ಪಿದ್ದಾಡ್ವೆ ಪನಂದಲ್ಲೇರು ಸಂಪತ್ತಣ್ಣೆ ತೂವೋಡು ಬ್ರೋ ಗೊತ್ತುಜ್ಜಿ ಟೈಮ್ ತಿಕ್ಕಂಡ ಬರ್ಪುನೆ ಬಟ್ ಯಾನ್ ದುಬೈಡುಲ್ಲೆ ಬ್ರೋ ಪನಂದಲ್ಲೇರು ತುಷಾಂತ್ ಹೈಡಲ್ಲಿದ್ದವ್ರು ಕಮೆಂಟ್ ಮಾಡಿ ಆಯಿತಾ, ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಗೊತ್ತು ತುಷಾಂತ್ ಬ್ರೋ ಪನಂದಲ್ಲೇರು ಓಷಿಯನ್ ಲೋಟಸ್. ಅಯ್ಯೋ ದೇವ ಪೋಪುನ ಹಾಕೇನಂದಲ್ಲೇರು ಸೌಮ್ಯ ಅಂಜೋಗು ದಾದಾತನ ಪನಂದಲ್ಲೇರು ಬೇಲೆ ಮಲ್ತೊಂದಿತ್ತೆ ಶಾಂತಿ ಅಕ್ಕ ನೇಲಿಯರ ಕಾವಲಿ. ಐ ನೌ ಅಬೌಟ್ ಯು ಅಂತ ಓಷಿಯನ್ ಲೋಟಸ್. ಯಪ್ಪ ದೇವ ತೂತು ಸಿಂಪಲ್ ಅವೇ ತುಳುನಾಡ್ದ ಲೈವ್ ಉಡುಪನಂದಲ್ಲೇರು ಶಾಂತಕ್ಕ. ತುಳುನಾಡ್ದ ಲೈವ್ ಅವು ಶಾಂತಕ್ಕ. ಸೌಮ್ಯ ಉಂತೋಡ ಸಕ್ಕರೆ ಕೊರಲೆ ಪನಂದಲ್ಲೇರು ಸಂಪತ್ತಣ್ಣೆ. ಓಕೆ ಬಾಯ್ ಮಸ್ತ್ ಬೇಲೆ ಉಂಡು ಬಾಯ್. ಓಕೆ ತುಷಾಂತ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲೈವ್ ಬತ್ ಸಪೋರ್ಟ್ ಮಾಡ್ತಾರ. ಅವು ಹೊಲ್ತ ಲೋಟಸ್ಗೆ ನಂದಲ್ಲೇರು ಶಾಂತಕ್ಕ. ಅವು ಕಾರ್ಲದಾರಿಗೆ ಲೋಟಸ್ ಎನ್ನ ಊರ್ದಾರೆ. ಸೌಮ್ಯ ಸಕ್ಕರೆ ತಿನ್ಪುನ ಕುಲ್ಲೊಂದು ಅಮ್ಮಡ ಪನ್ಪೆ ತುಲೆ ಪನಂದಲ್ಲೇರು ಸಂಪತ್ತಣ್ಣೆ. ನೈಸ್ ಲೈವ್ ಅಂತ ಶಾಂತಕ್ಕ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಲೈಕ್ ಕೊಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಪೋಡಿಗೆ ಅರೆಗ್ ಎಂಡ ಪಾತೆರರ ಮಸ್ತ್ ಪೋಡಿಗೆ ಬೇ ಪನಂದಲ್ಲೇರು ಸೌಮ್ಯ. ಲೋಟಸ್ ಬೇಕರಿ ಅವು ಪನಂದಲ್ಲೇರು ಸಂಪತ್ತಣ್ಣೆ. ಓಷಿಯನ್ ಲೋಟಸ್ ಶಾಂತಕ್ಕ ಅಂತ ಓಷಿಯನ್ ಲೋಟಸ್ ಅವರು. ಸಿಂಪಲ್ ಅಣ್ಣ ರವಿ ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಸಿಂಪಲ್ ಅಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಪ್ಲೀಸ್ ಟೆಲ್ ಮಿ ಯುವರ್ ನೇಮ್ ಲೋಟಸ್ ಅಂತ ಶಾಂತಕ್ಕ. ಪುದರ್ ಬೊಡ್ಚಿ ಶಾಂತಕ್ಕ ಮಲ್ಲೇಜ್ ಊರ್ದಾರೆ. ಸೌಮ್ಯ ಯಾರಿಗ ಅಂತ ಸಂಪತ್ತಣ್ಣ. ಸಂಪುಬ್ರು ಅಂತ ಓಷಿಯನ್ ಅವರು. ಓಷಿಯನ್ ಲೋಟಸ್ ಹಿಂಗೆ ಗೊತ್ತುಂಡು ಪನಂದಲ್ಲೇರು ಸಂಪತ್ತಣ್ಣೆ. ಅರ್ನ ಸಪೋರ್ಟ್ ಐಡಿ ಓಷಿಯನ್ ಲೋಟಸ್. ಸಂಪಣ್ಣ ಚುಪ್ಪನಂದಲ್ಲೇರು ಓಷಿಯನ್ ಲೋಟಸ್. ಒಂದು ಇಲಿ ಇದೆ ಅದಕ್ಕೆ. ಇಲಿ ಇದೆಯಾ? ಎಲ್ಲಿಂಟು ಸೌಮ್ಯ ಇಲಿ? ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ. ಸರಿ ಹಾಗಾದರೆ ನಾನು ಕೂಡ ಲೈವ್ ಎಂಡ್ ಮಾಡಲಾ? 5:30 ಆಯಿತು. ಪನ್ಪುಜಿ 500 ಕೊರ್ಲೆ ಪನ್ಪೆ ಪನಂದಲ್ಲೇರು ಸಂಪತ್ತಣ್ಣೆ. ಯಾನ್ಲ ಲೈವ್ ಎಂಡ್ ಮಲ್ಪೆ ಒಂಜಿ ಬಾಯ್ ಪನ್ಲೆತ್ಕ ಮಾತಾಡ್ಲ. ಎಲ್ಲರೂ ಬಾಯ್ ಹೇಳಿ ಆಯಿತಾ. ಕಷಾಯ 10 ಜನ ಅಂತ ಗಟ್ಟಿ ಹೋದು ಮೊಬೈಲ್ ಕೆಬಿತ ಉಲಾಯಿ ಕೊನೋಟ ಅವಲೆ ಕೆಬಿತ ಉಲಾಯಿ ದೀಲಿ ಸಿಂಪಲ್ ಅಣ್ಣ. ಐಕ್ ಒಂಜಿ ಬಲ್ಲು ಕಟ್ಟಲೆ ಕೆಬಿತ ಉಲಾಯಿ ದೀದವೆ. ಆತು ಬಂಗ ಬೊರ್ಚಿ ಸಂಪು ಪನಂದಲ್ಲೇರು ಶಾಂತಕ್ಕ. ಸಿಂಪಲ್ ಪರಿಹಾರ ಹಾಕೇನಂದಲ್ಲೇರು ಶಾಂತಕ್ಕ. ಸರಿ ಆನ್ ಲೈವ್ ಎಂಡ್ ಮಲ್ಪೆ ಮಾತಾಡ್ಲರ ಬಾಯ್ ಪನ್ಲೆತ್ಕ ಲೈವ್ ಹಿಡಿತ್ನಾಗ. ಸೈಲೆಂಟ್ ಲೈವ್ ಪನಂದಲ್ಲೇರು ರವೀಂದ್ರಣ್ಣೆ. ನಾನ ಎದುರು ನಿಲ್ಲುವುದಕ್ಕೆ ಇಲಿಗೆ ಹೆದ್ರಿಕೆ ಅಂತ ಹೇಳ್ತಿದ್ದಾರೆ. ಶಾನ್ ಪೋಡಿಗೆ ಅಣ್ಪನಂದಲ್ಲೇರು ಸಂಪತ್ತಣ್ಣೆ. ಬಾಯಿ
ಬಾಯ್ ಓಷನ್ ಲೋಟಸ್ ಬಾಯ್ ಶಾಂತಕ್ಕ ಯಾನ್ ಪರ್ತಜಿ ಪರ್ತಜಾರ ಹಾಯ್ ಹೆಂಚಿನ ರವೀಂದ್ರ ಅಣ್ಣ ಬಾಯ್ ಪಲ್ಲೆ ಓ ದೇವರೇ ಬಾಯ್ ಬಾಯ್ ಮಾತಿರಲ್ಲ ಸೌಮ್ಯ ಬಾಯ್ ಹೇಳಿ ಸಂಪತಣ್ಣ. ಆಮೇಲೆ ಯಾರು ಸಿಂಪಲ್ ಅಣ್ಣ ನೀವು ಕೂಡ ಹೇಳಲಿಲ್ಲ. ದಾನೆ ಬೇಗ ಎಂಡ್ ಮಲ್ಪ ಯಾನೆಕ ಸ್ಟಾರ್ಟ್ ಮಾಡ್ದೆ. ಬನ್ನಿ ಬನ್ನಿ ಜನರೇ ನಿಮ್ಮ ಮಂಡೆ ಈ ಟಾಟಾ ಗೈಸ್. ಥ್ಯಾಂಕ್ ಯು ಸೋ ಮಚ್ ಎಲ್ರಿಗೂ. ಹಾಗೆ ಹೈಡಲ್ಲಿದ್ದು ಕೂಡ ಎಲ್ಲರೂ ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ನಾಳಿನ ಲೈವಲ್ಲಿ ಮತ್ತೆ ಸಿಗುವ. ಬಾಯ್ ಎಲ್ರಿಗೂ ಆಯಿತಾ. ಯಾರ ಹೆಸ್ರನ್ನು ಹೇಳಲಿಕ್ಕಾಗೋದಿಲ್ಲ, ಇಲ್ಲಿ ಇದ್ದವ್ರದ್ದು ಹೆಸ್ರು ಹೇಳಿದೆ, ಆಮೇಲೆ ಅದಕ್ಕಿಂತ ಮೊದಲು ಬಂದವ್ರದ್ದು ಹೆಸ್ರು ಹೇಳಲಿಲ್ಲ, ಸಾರಿ. ಅವರಿಗೆ ಕೂಡ ಥ್ಯಾಂಕ್ ಯು. ಬಾಯ್ ಮಾರಾಯ್ತು ಹೊರ ಹೆಣ್ಣು ಅಲ್ವ. ಓಕೆ ಸಂಪತಣ್ಣ ಸೌಮ್ಯ.